गुरुर्ब्रह्मा गुरुर्विष्णु गुरुदेवो महेश्वरः गुरु साक्षात् परब्रह्म तस्मै श्री गुरवे नमः। अजं निर्विकल्पं निराकारमेकं निरानन्दमानन्दमद्वैतपूर्णं परं निर्गुणं निर्विशेषं निरीहं परब्रह्मरूपं गणेशं भजे गणेशं भजे कंबुकंठी सुतां रोष्ठी सर्वाभरणभूषिता महासरस्वती देवी जिह्वाग्रे सन्निवेश्यता अखिलाण्डकोटिब्रह्माण्डनायकी पराशक्तिर्श्रीरमादेवी नमः। सर्वचैतन्यरूपां तामाद्यां विद्यां च धीमहि बुद्धिं यो नः प्रचोदयात्। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते। लक्ष्मीरमण गोविंद गोविंद। सिद्धिविनायक स्वामी की जय। हे देवी राजेश्वरी अम्बा, हे देवी राजेश्वरी अम्बा, हे देवी राजेश्वरी सदा शिवे भय दूरे दय तोरे जगन्माय। सदा शिवे भय दूरे दय तोरे जगन्माय। हे देवी राजेश्वरी अम्बा, हे देवी राजेश्वरी। चंड मुंडर रुंड चंडाडुत भक्त तंडव कायद ब्रह्मांड नायकी देवी। चंड मुंडर रुंड चंडाडुत भक्त तंडव कायद ब्रह्मांड नायकी देवी। रुंड मालन अर्धांगी महेश्वरी। रुंड मालन अर्धांगी महेश्वरी। दंड प्रणाम वगैयुवे माते। दंड प्रणाम वगैयुवे माते। हे देवी राजेश्वरी अम्बा, हे देवी राजेश्वरी सदा शिवे भय दूरे दय तोरे जगन्माय। सदा शिवे भय दूरे दय तोरे जगन्माय। हे देवी राजेश्वरी अम्बा, हे देवी राजेश्वरी। हे देवी राजेश्वरी, हे देवी राजेश्वरी। जगज्जननी श्री महामाये की जय। लक्ष्मी रमण गोविंद गोविंद। धर्म
ಜೀವನೋಡಿಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ಧರ್ಮ ಧರ್ಮನು ತೆರಿದು ನರಮಾನಿ ಧರ್ಮ ಧರ್ಮನು ತೆರಿದು ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೊಡು ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ನೀತಿ ನಿಯಮಳು ಕಲ್ಪೊಡು ನರಮಾನಿ ನೀತಿ ನಿಯಮಳು ಕಲ್ಪೊಡು ನರಮಾನಿ ಮಾತೆಲ್ಲ ಮೆಚ್ಚುನ ಪಾತೆರ ಉಪ್ಪೊಡು ಮಾತೆಲ್ಲ ಮೆಚ್ಚುನ ಪ್ರೀತಿಡು ದೇವರನೆ ಪ್ರಾರ್ಥನೆ ಮಲ್ಪೊಡು ಪ್ರೀತಿಡು ದೇವರನೆ ಪ್ರಾರ್ಥನೆ ಮಲ್ಪೊಡು ಪ್ರೀತಿಡು ದೇವರನೆ ಪ್ರಾರ್ಥನೆ ಮಲ್ಪೊಡು ಧರ್ಮ ಜೀವನೋಡಿಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ಧರ್ಮ ಜೀವನೋಡಿಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ನರಮಾನಿ ಧರ್ಮ ಜೀವನೋಡಿಪೊಡು ಧರ್ಮ ಜೀವನೋಡಿಪೊಡು ಧರ್ಮ ಜೀವನೋಡಿಪೊಡು ಸಮಸ್ತ ಮಾನವ ಕುಲಕ್ಕೂ ದಾಸರ ಕೊರ್ಪಿನಂಚಿನ ಸಂದೇಶ ಒಂದು ಸಂತ ಭದ್ರಗಿರಿ ಅಚ್ಯುತ ದಾಸರನ ಕೀರ್ತನೆ ಒಂದು ಧರ್ಮ ಜೀವನೋಡಿಪೊಡು ನರಮಾನಿ ನಮ್ಮ ಹಿರಿಯ ಅಕ್ಕಲು ನರಮಾನಿಯಾದ ಪುಟ್ಟದ ಬತ್ತಿನಂಚಿನ ಪ್ರತಿಯೂರಿ 4 ವಸ್ತುಲೇನು ಆರ್ಜನೆ ಮಲ್ಪೊಡು ಸಂಪಾದನೆ ಮಲ್ಪೊಡು ಒಂದು ಪಂತೇರ ಅವು ಪಂಡ ಧರ್ಮ ಅರ್ಥ ಕಾಮ ಬೊಕ್ಕ ಮೋಕ್ಷ ಚತುರ್ವಿಧ ಪುರುಷಾರ್ಥ ಅಂತ ಪಂಡೇರುಂದೇನು ಪುರುಷಾರ್ಥ ಅಂದಲೆತ್ತೇರು ಪುರುಷ ಆಯ್ನಾಯೇ ಆರ್ಜನೆ ಮಲ್ಪರೆ ಸಂಪಾದನೆ ಮಲ್ಪರೆ ಯೋಗ್ಯ ಎತ್ತಿನವು ಅವು ಪುರುಷಾರ್ಥ ಮುಲ್ಪ ಪುರುಷ ಪಂಡ ಆಣೆ ಪಂಡದ ಅರ್ಥಾರ್ಥ ಪುರೇಶೇತೆ ಇತಿ ಪುರುಷ ಈ ಶರೀರ ಪಂಪಿನಂಚಿನ ಪುರೋಟು ವಾಸವಾದಿಪ್ಪುನಂಚಿನ ಜೀವಾತ್ಮ ಅವು ಆನಾದಿಪ್ಪು ಪೊಣ್ಣಾದಿಪ್ಪು ಆರ್ಜನೆ ಮಲ್ಪರೆ ಯೋಗ್ಯವಾಯಿನ ಸಂಪಾದನೆ ಮಲ್ಪರೆ ಯೋಗ್ಯವಾಯಿನಂಚಿನ ಮೌಲ್ಯ ಅವೇನೆ ಧರ್ಮ ಅರ್ಥ ಕಾಮ ಬೊಕ್ಕ ಮೋಕ್ಷ ಅಂದ ಪಂಡೇರು ಹರಿಕತೆಗೆ ಬತ್ತಿನಂಚಿನ ಒಂದು ಜವಾಣೆ ಕೇಂಡೆಗೆ ದಾಸರೆ 2 ಗಂಟೆ ಕುಲ್ದ ಹರಿಕತೆಗೆ ಎನ್ನಾತು ಪುರುಸೋತ್ತಿಜ್ಜಿ ಈ 2 ಪಾತೆರಡು ಪನೋಡು ಬಂಧನ ಪಂಡದಾದ ಮೋಕ್ಷ ಪಂಡದಾದ ಅಂತ ಅಪ್ಪಗ ದಾಸರ ಪಂಡೇರಿಗೆ ತುಲ ಮಾರಾಯ 2 ಗಂಟೆ ಇಜ್ಜಿ 1.5 ಗಂಟೆ ಪುನಃ 1.5 ಗಂಟೆದ ಪೊರ್ತು ಕುಲ್ದಿನವಲೇ ಕುಲ್ದು ಅಂಚಿಂಚಿ ಏರು ಕುಲ್ದೆ ರಾಕಲ್ಡ ಪಾತೆರಂದೆ ಕಿಸೆಡ್ದು ಮೊಬೈಲ್ ದೆಪ್ಪಂದೆ ಶಾಂತವಾಯಿನಚ್ಚಿನ ಮನಸ್ಥಿತಿಡು ಶ್ರದ್ಧೆಡು ಹರಿಕತೆ ಕೇನ್ನ ಬಂಧನ ಅಂಡ ಅಂಚ ಹರಿಕತೆ ಕೇನ್ನಾಗ ಅಕೇರಿಗೆ ಮಂಗಳಾನಗ ನಮ್ಮ ಉಡಲ್ದ ಉಲಾಯಿ ಆಪಿನಂಚಿನ ಆನಂದ ಉಂಡತ ಸಂತೋಷ ಉಂಡತ ಅವೇ ಮೋಕ್ಷ ಅಂದ ಪಂಡೇರಿಗೆ ಪುರ್ಲದ ಪಾತೆರ ಅಂತ ಅಲ್ಪ ಸಂತೋಷ 2 ವಿಷಯಕ್ಕೆ ಆರೆ ಸಾಧ್ಯ ಉಂಟು ಒಂಜಿ ಹರಿಕತೆ ಕೇಂದು ಸಂತೋಷ ಇಜ್ಜಿಡ ಮುಗಿಂಡತ್ತ ಹರಿಕತೆ ಅಂಚಿನ ಆ ಸಂತೋಷ ಲೆಪ್ಪರೆ ಸಾಧ್ಯ ಉಂಟು
ಮಾತಾ ಸಂತಿರ್ಲ ಶಾಸ್ತ್ರೋಲ್ಲ ಜ್ಞಾನಿಲ್ಲ ಪನ್ಪಿನ ನಮ್ಮ ಮಾತ ಧರ್ಮ ಜೀವನೊಡಿಪ್ಪೊಡು ಒಂದು ದಾದಾ ಧರ್ಮ ಪಂಡ ಧಾರಣಾ ಧರ್ಮ ಮಿತ್ಯಾಹು ಮಹಾಭಾರತ ಪನ್ಪುಡು ಧಾರಣೆ ಮಲ್ಪರೆ ಯೋಗ್ಯವಾಯಿ ನಂಚಿನವು ಅವು ಧರ್ಮ ದಾದ ಧಾರಣೆ ಮಲ್ಪರೆ ಬೋಧನೆ ಮಲ್ಪರೆ ಅತ್ತು ಧಾರಣೆ ಮಲ್ಪರೆ ಪಂಡ ಆಚರಣೆ ಮಲ್ಪರೆ ಯೋಗ್ಯವಾಯಿ ನಂಚಿನವು ಉಂಡ ಅವು ಧರ್ಮ ಅಂದ ಪಂಡೇರಿ ಅವು ಇಂಚಿತ್ತಿನ ಜಾತಿ ದಕ್ಲಿಗೆ ಮಾತ್ರ ಆತು ಇಂಚಿತ್ತಿನ ವರ್ಗದಕ್ಲಿಗೆ ಮಾತ್ರ ಆತು ಪ್ರತಿಯೊರಿ ನರಮಾನಿಲ ಆಚರಣೆ ಮಲ್ಪರೆ ಯೋಗ್ಯವಾಯಿ ನಂಚಿನ ಓವುಂಡ ಅವೇನ ಧರ್ಮ ಅಂದ ಪಂಡೇರು ಅಂಚಾದ ನಮ್ಮನ ಸನಾತನ ಧರ್ಮ ಪ್ರತಿಯೊರಿ ನರಮಾನಿ ಆಯ ಓಲೆ ಪುಟ್ಟಿಪ್ಪಡು ಪುಡ್ದಿಪ್ಪಡು ಓವೇ ದೇಶಡಿಪ್ಪಡು ಓವೇ ಪ್ರದೇಶಡಿಪ್ಪಡು ಓವೇ ಜಾತಿಡಿಪ್ಪಡು ಅವೇ ವರ್ಗದಾಯಿಪ್ಪಡು ಮಾತೆಲ್ಲ ಅನುಸರಣೆ ಮಲ್ಪನಂಚಿನ ಧರ್ಮ ಶಾಲೆಡು ಅವರ ಮಾಸ್ಟರ್ ಕೇಂದ್ರಿಗೆ ಪೂಜ್ಯರಾಯನ ಅಚ್ಚುದಾಸಿರ ಪಂಡಿನಂಚಿನ ಒಂದು ಉಪಕಥೆ ಒಂದು ಕನ್ನಡದ ಮಾಸ್ಟರ್ ಕೇಂದ್ರಿಗೆ ಜೋಕುಳ್ಳ ನೋಡು ಧರ್ಮ ಹಾಗೂ ಭ್ರಮೆ ಈ ಎರಡು ಪದಗಳಿಗೆ ಒಂದು ಉದಾಹರಣೆ ಕೊಟ್ಟು ವಿವರಿಸು ಒಂದು ಕೇಂದ್ರಿಗೆ ಅಪ್ಪಗ ഒരു ಹುಡುಗೆ ಲಕ್ಕದುಂದ ಪಂಡ್ಯಗೆ ಮಾಸ್ಟ್ರೇ ಶಾಲೆಯಲ್ಲಿ ನೀವು ಮನೆಯಲ್ಲಿ ಅಪ್ಪ ಅಮ್ಮ ನಮಗೆ ಬೇಕಾದಷ್ಟು ಬೋಧನೆ ಮಾಡ್ತೀರಿ, ಬೇಕಾದಷ್ಟು ಬುದ್ಧಿವಾದ ಹೇಳ್ತೀರಿ. ಬೋಧನೆ ಮಾಡುವುದು ಬುದ್ಧಿವಾದ ಹೇಳುವುದು ನಿಮ್ಮ ಧರ್ಮ. ಆದರೆ ಅದನ್ನು ನಾವು ಕೇಳ್ತೇವೆ ಅಂತ ನೀವೇನಾದರೂ ನಂಬಿದರೆ ಅದು ನಿಮ್ಮ ಭ್ರಮೆ ಎಂದ ಪಂಡೆ. ಬೋಧನೆ ಮಲ್ಪಿರೆ ಪುನಂಚಿನ ಅವು ಧರ್ಮ ಅತ್ತು. ಆಚಿನೋತಿ ಯತ್ ಶಾಸ್ತ್ರಂ, ಶಾಸ್ತ್ರವು ಪನ್ಪುಂಡ ಅವಿನ ಆಚರಣೆಗೆ ಕನತದು. ತನ್ನ ಆಚರಣದ ಮೂಲಕ ಲೋಕಗೂ ಏರು ಬೊಳ್ಕಿರಾಪಿನ ಆಯ ಸಂತೆ ಆಯ ನಿಜವಾದ ಚಿಂತನ ಭಕ್ತೆ ಅಂಚಾದು ನಮ್ಮ ಮಾತ ಪುರಂದರದಾಸರ ಪನ್ಪೇರು. ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ, ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ, ಮರ್ಮವನ್ನು ಅರಿತು ಪಾಲಿಸಬೇಕು ತಂತ್ರ, ಮರ್ಮವನ್ನು ಅರಿತು ಪಾಲಿಸಬೇಕು ತಂತ್ರ, ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ, ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ. ವಿಷವಿಕ್ಕಿದವಗೆ ಷಡು ರಸವನುಣಿಸಲು ಬೇಕು, ವಿಷವಿಕ್ಕಿದವಗೆ ಷಡು ರಸವನುಣಿಸಲು ಬೇಕು, ದ್ವೇಷ ಮಾಡಿದವನ ಪೋಷಿಸಲು ಬೇಕು, ದ್ವೇಷ ಮಾಡಿದವನ ಪೋಷಿಸಲು ಬೇಕು, ತುಸಿ ಮಾಡಿ ಕೆಡಿಸುವನ ಹಾಡಿ ಹರಸಲು ಬೇಕು, ಕುಸಿ ಮಾಡಿ ಕೆಡಿಸುವನ ಮೋಸ ಮಾಡುವನ ಹೆಸರು ಮಗನಿಗಿಡಬೇಕು, ಮೋಸ ಮಾಡುವನ ಹೆಸರು ಮಗನಿಗಿಡಬೇಕು, ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ, ಧರ್ಮವೇ ಜಯವೆಂಬ. ಓಲ್ ಧರ್ಮ ಉಂಡ ಅವಲೇ ಜಯ. ಯತ್ರ ಯೋಗೀಶ್ವರ ಕೃಷ್ಣ ತತ್ರ ವಿಜಯ ಶ್ರೀಹಿ ಎಂದು ಶ್ರೀಮದ್ ಭಾಗವತ ಪನ್ಪುಡು. ಓಲು ದೇವರಿಪ್ಪುವೆರ ಅವಳು ಜಯ ಉಂಡು, ಓಲು ಧರ್ಮ ಇಪ್ಪುಡು ಅವಳು ದೇವರಿಪ್ಪುವೆರ, ಧರ್ಮ ಎತ್ತಿನವಳು ದೇವರಿಪ್ಪುವೆರು, ದೇವರೆತ್ತಿನವಳು ಜಯ ಇಪ್ಪುಡು.
ಆಂಡ ಧರ್ಮ ಪಂಡ ದಾದ ಸ್ವಾಮಿ ವಿವೇಕಾನಂದರು ಬಾರಿ ಶೋಕುಡು ಪಂಡಿರವೇನು ಒಂದೇ ವಾಕ್ಯಡು ಪಂಡೇರು ಆತ್ಮನೋ ಮೋಕ್ಷಾರ್ಥಂ ಜಗದ್ಹಿತಾಯ ಚ ನಮ ಹಲವು ರೀತಿಯ ಕಜ್ಜ ಕರ್ಮೋಲಿನ ಮರ್ತುಂದಿಪ್ಪುವ ವಾ ಕರ್ಮೋಡ್ದು ಆತ್ಮನೋ ಮೋಕ್ಷಾರ್ಥಂ ತನ್ನ ಮುಕ್ತಿ ಮೋಕ್ಷ ಬೊಕ್ಕ ಲೋಕದ ಹಿತ ಒಂದು ರಡ್ಡುಲ ಸಾಧಿಸಾರೆ ಸಾಧ್ಯ ಆಪುಳ ಅವು ಧರ್ಮ ಅಂತ ಪಂಡೇರು ವೈಶಾಖ ಮಾಸ ಶುಕ್ಲ ಪಕ್ಷ ಪಂಚಮಿ ಅಭಿಜಿನ್ ಲಗ್ನ ಸುಮುಹೂರ್ತದಲ್ಲಿ ರಘುರಾಮಚಂದ್ರನಿಗೆ ಪಟ್ಟಾಭಿಷೇಕ ಅಯೋಧ್ಯೆಡು ವಾ ಸಂಭ್ರಮ ಯುವರಾಜ ಆಯ್ತಿನ ರಘುರಾಮಚಂದ್ರಗೆ ಪಟ್ಟಾಭಿಷೇಕ ಆ ಪೊರ್ತುಗು ಮಾತೆಲ್ಲ ಸಂಭ್ರಮಡಿಪ್ಪಿನಂಚಿನ ಸಂದರ್ಭ ಕೈಕೇಯಿ ದಶರಥ ಮಹಾರಾಜಳ ರಡ್ಡು ಮರಣೋಪಮವಾಯಿನಂಚಿನ ರಡ್ಡು ಹೊರಕುಲಿನಕೇನುವಲು ಭರತಸ್ಯಾಭಿಷೇಚನಂ ಎನ್ನ ಮಗೆ ಆಯ್ನಂಚಿನ ಭರತಗೂ ಪಟ್ಟಾಭಿಷೇಕ ಆವಡು ರಡ್ಡನೇ ವರ ರಘುರಾಮಚಂದ್ರ 14 ವರ್ಷ ವನವಾಸಗು ಪೋಡು ದಶರಥ ಮಹಾರಾಜ ಪನ್ಪೇರು ರಾಮಚಂದ್ರಡ ರಾಮ ಈ ಪೋಡ್ಚ ಈ ಪೋಡ ಈ ಮೂಲ ಇಪ್ಪೋಡು ವಚನ ಕೊಡ್ತೀನಿ ಯಾನ್ ವಚನ ಭ್ರಷ್ಟ ಆಂಡಲ ಮಲ್ಲೆ ಈ ಪೋಯರ ಬಲ್ಲಿ ಈ ಮೂಲೆ ಇಪ್ಪೋಡು ಮಾತಾ ಪುರ ಪ್ರಮುಖರ ಪನ್ಪೆರೆ ಇಡೀ ಅಯೋಧ್ಯದ ಪ್ರಜಾ ಸಮೂಹ ಪನ್ಪುಡು ರಾಮ ಈ ಪೋಡ ಈ ವನವಾಸಗು ಪೋಡ ಆಂಡ ರಘುರಾಮಚಂದ್ರೆ ಆಯೇ ರಾಮೋ ವಿಗ್ರಹವಾನ್ ಧರ್ಮ ಧರ್ಮದ ಪ್ರತೀಕ ಧರ್ಮದ ಪ್ರತಿರೂಪ ಅವು ಏರು ಪಂಡ ರಾಮ ಆಯ್ ಪನ್ಪೆ ವಚನ ಪಾಲನೆಯೇ ಧರ್ಮ ಧರ್ಮ ವಚನ ಪಾಲನೆಯೇ ಧರ್ಮ ಧರ್ಮ ಪುತ್ರನಿಗೆ ದೋವೆ ಪರಮ ಸತ್ಕರ್ಮ ಪುತ್ರನಿಗೆ ದೋವೆ ಪರಮ ಸತ್ಕರ್ಮ ವಚನ ಪಾಲನೆಯೇ ಧರ್ಮ ಧರ್ಮ ವಚನ ಪಾಲನೆಯೇ ಧರ್ಮ ಮಗೆ ಆಯ್ನ ಈಗ ಪಿತೃವಚನ ಪರಿಪಾಲನೆ ಒಂದೇ ಧರ್ಮ ಅಂಚಾದು ಯಾನ ಕಾಡುಗು ಪೋವಡೆ ಪಂದು 14 ವರ್ಷ ವನವಾಸಕ್ಕೆ ಪೋಯ ರಘುರಾಮಚಂದ್ರ ದಾಯಗ್ ಧರ್ಮದ ಪರಿಪಾಲನೆ ಆವಡು ಲೋಕಗೂ ಹಿತ ಆವಡು ಆ ಉದ್ದೇಶ ಎಂಕ ಬಂಗಾಂಡ ಮಲ್ಲತ್ತು ಎಂಕ ಮಂಗಾಪುಂಡು ಅಧಿಕಾರ ಬುಡ್ದು ಸಿಂಹಾಸನ ಬುಡ್ದು ಅಯೋಧ್ಯದ ಚಕ್ರಾಧಿಪತ್ಯನ್ನು ಬುಡ್ದು ಕಾಡಿಗೆ ಪೋಯ ರಘುರಾಮಚಂದ್ರೆ ದಾಯಿಗೆ ಲೋಕಗೂ ಹಿತ ಆವಡು ಪಂಡದ ಅಂಚಾದು ತನ್ನ ಮೋಕ್ಷ ಬೊಕ್ಕ ಲೋಕದ ಹಿತಕ್ಕಾದ ನಮ್ಮ ಓವೇ ಕಜ್ಜ ಓವೇ ಕರ್ಮನು ಮಲ್ಪನ ಅವೇ ಧರ್ಮ ಅಂತ ಪಂಡೇ ಅಂಚಿನ ಧರ್ಮದ ಮರ್ಮನು ತೀರಿದು ನಮ್ಮ ಆಚರಣೆ ಮಲ್ಪಡು ಅಂತ ಪನ್ಪೇರೆ ಪಂಡದಾದ ಕೊಂಚ ದೃಷ್ಟಾಂತ ಕೊರಲಿ ಸಮರ್ಥ ರಾಮದಾಸರು ಹಿಂದೂ ಹೃದಯ ಸಾಮ್ರಾಟ್ ಪಂಡದ ಪುದರ್ದೆತೊನೆಂಚಿನ ಶಿವಾಜಿ ಮಹಾರಾಜರನ್ನ ಗುರುಕುಲು ಸಮರ್ಥ ರಾಮದಾಸರು ಆಶ್ರಮದ ಕೈತಲು ತುದೆದ ಬರಿಟ್ ಧ್ಯಾನಸ್ಥರಾದ ಕುಲ್ದೇರು ತಪಸ್ಸಿಗೂ ಕುಲ್ದೇರು ಅಪಗ ಒಂಜಿ ಗೋವುನ ಪೆತ್ತವನು ಗಿಡ ಒಂದು ಬತ್ತೇರಿ ಕೆಲವೇರೆ ಸಮರ್ಥ್ಯರು ತೂಯರವೇನು ಆಶ್ರಮದ ಉಲಾಯ್ಪೊಂಡು ಗೋವು ಬತ್ತಿನಂಚಿನ ಗಿಡ ಒಂದು ಬತ್ತಿನಂಚಿನ ಆ ಕಲ್ವೇರೆ ಕೇನ್ವೇರೆ ಏ ಸನ್ಯಾಸಿ ಇಂಚಿಡ್ದೊಂಜಿ ಪೆತ್ತ ಬತ್ತಂಡಿ ಈ ತೂಯನ ಒಡೆಪೊಂಡವು ಸಮರ್ಥ ರಾಮದಾಸರಿಗೆ ಇತ್ತೆ ಧರ್ಮದ ಸಂದಿಗ್ಧತೆ ಪಂಡ ಅಂದ್ ಯಾನು ತೂತೆ ಆಶ್ರಮದಲೈ ಪೋಂಡು ಪಂಡದ ಸತ್ಯ ಪನ್ನಂಡ ಆ ಕಲ್ವೇರು ಪೋಪೆರು ಗೋವನ್ನು ಕಡಪುವೇರು ಗೋ ಹತ್ಯೆಗೆ ಯಾನ್ ಕಾರಣ ಆಪೆ ಅಂಚಾಂಡ ಏನು ಸುಳ್ಳು ಪನ್ನೋಡ ಯಾನ್ ತೂತು ಜಿಂದು ಪನ್ನೋಡ
ಸನ್ಯಾಸಿ ಆಯ್ನ ಆಯ್ಗ ಸತ್ಯ ಆಯ್ನ ಉಸುಲಾದುಂಡು ಯಾನ್ ಎಂಚ ಸುಳ್ಳು ಪಂಡ್ರೆ ಸಾಧ್ಯ ಉಂಡು ಸಾಧ್ಯ ಇಜ್ಜಿ ಅಪ್ಪಗ ಮರ್ಮವನು ಅರಿತು ಪಾಲಿಸಬೇಕು ತಂತ್ರ ಧರ್ಮದ ಮರ್ಮವು ಪಂಡ ಲೋಕದ ಹಿತ ಲೋಕಕ್ಕೆ ಹಿತವಾವಡು ಏರಗ್ಲ ಅನ್ಯಾಯ ಆಯ್ರಬಲ್ಲಿ ಅಂಚಿನ ಒಂಜಿ ಮಾತ್ರವಾದಿತ್ತಿನಂಚಿನ ಉದ್ದೇಶ ಸಾಧನೆಗೆ ನಮ ಅಧರ್ಮದ ಮಾರ್ಗಡು ಪೋಂಡಲ ಅವು ಮಲ್ಲಾತ್ತೆ ಸಮರ್ಥ ರಾಮದೇಸರು ತಂತ್ರವನ್ನು ಪ್ರಯೋಗ ಮಲ್ಪೇರು ಅಕ್ಲು ಪನ್ಪೇರಿಗೆ ತೂ ಪಿನಾಯ ಪನ್ಪುಜೆ ಪನ್ಪುನಾಯ ತೂ ಪಿಜೆ ತೂ ಪಿನಾಯ ಪನ್ಪುಜೆ ಪನ್ಪುನಾಯ ತೂ ಪೂಜೆ ಆ ಗೋವನ್ನು ಗಿಡ ಒಂದು ಬತ್ತಿನ ಕಲ್ಕ ಏನೊಂದುಲೇರು ಏ ಸನ್ಯಾಸಿ ಸಮ ಪಲ್ಲ ಪೆತ್ತಂತೂಯನ ಸಮರ್ಥರು ಪನ್ಪೇರೆ ತೂಪಿನಾಯ ಪನ್ಪೂಜೆ ಪನ್ಪುನಾಯ ತೂ ಪೂಜೆ ಮರಾಠಿಡ್ ಪನೊಂದುಲ್ಲೇರೆ ನಾಲೈನ್ ಸರ್ತಿಗೆ ಏನರೆ ಕೇಂಡೆ ರಕಲು ಸಮರ್ಥರು ಒಂದೇನೆ ಪನೊಂದುಲೇರು ತೂಪಿನಾಯ ಪನ್ಪೂಜೆ ಪನ್ಪುನಾಯ ತೂ ಪೂಜೆ ಇಮ್ಮೆಗೊಂತೆ ಸುತ್ತು ಕಮ್ಮಿ ಇಪ್ಪೋಡು ಇಬ್ಬಡ ದಾದಕ್ಕೆ ಏನೊಂದು ಅಲ್ಲಿ ತಿರ್ದು ಪಿರಪೋಯರಿಗೆ ಸಮರ್ಥರು ಪಂಡಿನದಾದ ತೂಪಿನಾಯ ಪನ್ಪುಜೆ ಪಂಡ ಕಣ್ಣು ತೂಪುಂಡು ಪಂಡ್ರೆ ಆಪುಜಿ ನಾಲಾಯಿ ಪನ್ಪುಂಡು ಆಂಡ ತೂಯರ ಆಪುಜೆ ತೂಪಿನಾಯ ಪನ್ಪುಜೆ ಪನ್ಪುನಾಯ ತೂಪುಜೆ ಸತ್ಯನೇ ಪಂಡೇರು ಆ ಮೂಲಕವಾದ ಆ ಗೋವಿನ ಆ ಗೋತ ರಕ್ಷಣೆ ಮಲ್ತೇರೆ ಪೆತ್ತದ ರಕ್ಷಣೆ ಮಲ್ತೇರೆ ಒಂದು ಮರ್ಮವನು ಅರಿತು ಪಾಲಿಸಬೇಕು ತಂತ್ರ ಧರ್ಮದ ರಕ್ಷಣೆಗಾದ ಶ್ರೀಕೃಷ್ಣ ಪರಮಾತ್ಮೆ ತಂತ್ರನ ಪ್ರಯೋಗ ಮಲ್ತೆ ಯುಧಿಷ್ಠಿರನದ ಸುಳ್ಳು ಪನ್ಪಾಯ್ ಆಂಡ ಉದ್ದೇಶದಾದ ಧರ್ಮಗು ಜಯ ಆವಡು ಅಂಚಾದ ನಮ ಧರ್ಮ ಮಾರ್ಗೋಡು ನಡಪಡ ಅಂಡ ಇಡೀ ಭಗವದ್ಗೀತೆನು ಉಪದೇಶ ಮಲ್ತದು ಅಕೇರಿಗೆ ಶ್ರೀಕೃಷ್ಣ ದೇವರ ಪನ್ಪಿನಿ ಮನ್ಮನೋಭವ ಮದ್ಭಕ್ತೋಭವ ತುಲಾ ನಿಕ್ಕೆ ಧರ್ಮ ಮಾರ್ಗಡ ನಡಪಡಾಂಡ ಅತಿ ಸರಳವಾಯಿ ನಂಚಿನ ಉಪಾಯ ಉಂಡು ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವ್ರಜ ನಾನು 700 ಶ್ಲೋಕಡು ಓ ಉಪದೇಶ ಕೊರಿಯನ ಅವೇ ನೆನಪು ದೀಪಿನ ಬಾರಿ ಭಂಗ ಆಂಡ ಧರ್ಮ ಮಾರ್ಗಡು ಈ ನಡಪಡ ಅಂಡ ಸರಳವಾಯಿ ನಂಚಿನ ಉಪಾಯ ಪಂಡ ಎಂಕ ಶರಣಾಲ ಎಂಕ ಅಡ್ಡಬೂರ್ಲ ಮಾ ಮನುಸ್ಮರ ಯುದ್ಧ ಚ ಎನ್ನ ಸ್ಮರಣೆ ಮಲ್ತೊಂದು ನಿನ್ನ ಕರ್ತವ್ಯ ಮಲ್ಪು ಎಂಕ ಶರಣಾಲ ಒಂದು ಶ್ರೀಕೃಷ್ಣ ದೇವರ ಪಂಪಿನಂಚಿನ ತಂತ್ರ ಧರ್ಮದ ಮಾರ್ಗೋಡು ನಮ್ಮ ನಡಪಡ ಅಂಡ ಅತಿ ಸರಳವಾಯಿ ನಂಚಿನ ಉಪಾಯ ಪಂಡ ದೇವರಿಗೆ ಶರಣಾಪಿನ ನಿನ್ನ ಕೈಟ್ ಏನನ್ನು ಒಂಜಿ ಯಂತ್ರ ಮಲ್ಪತೊನ್ಲ ಧರ್ಮವಾದದ್ದು ಯಾನು ಓವು ಧರ್ಮ ಮಾರ್ಗಡು ಯಾನು ಓವು ಕರ್ತವ್ಯ ಕಜ್ಜಲನ್ನು ಮಲ್ಪೋಡ ಅವನೇ ಮಲ್ಪಾಲ ಅಂಚಾದ ನಮ್ಮ ಗಾಯತ್ರಿ ಮಲ್ಪುಡ್ಲ ಪ್ರಾರ್ಥನೆ ಮಲ್ಪನು ಧಿಯೋ ಯೋನಃ ಪ್ರಚೋದಯಾತ್ ಎನ್ನ ಬುದ್ಧಿಗೆ ಪ್ರಚೋದನೆ ಕೊರ್ಲ ಅಪ್ಪೆ ದಾಯಗೆ ಕಾಸು ಮಲ್ಪರೆ ಅತ್ತು ಅಧಿಕಾರಗತ್ತು ಕೀರ್ತಿಗತ್ತು ಧರ್ಮ ಮಾರ್ಗಡು ನಡಪೆರೆ ಎಂಕ ಎನ್ನ ಬುದ್ಧಿಗೆ ಪ್ರಕಾಶ ಕೊರ್ಲ ಅಂದ ನಮ್ಮ ಗಾಯತ್ರಿ ಮನ್ಪಡು ಪ್ರಾರ್ಥನೆ ಮಲ್ಪ ಅಂಚಾದ ದಾಸರ ಪನ್ಪೇರು ಧರ್ಮ ಜೀವನೋಡಿ ಪೋಡು ನರಮಾನಿ ಧರ್ಮ ಜೀವನೋಡಿ ಪೋಡು ಧರ್ಮ ಧರ್ಮನು ತೆರಿದು ನರಮಾನಿ ಧರ್ಮ ಧರ್ಮನು ತೆರಿದು ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೋಡು ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೋಡು ನರಮಾನಿ ಧರ್ಮ ಜೀವನೋಡಿ ಪೋಡು ದಾಯಿಗೆ ನಮ್ಮ ಧರ್ಮ ಮಾರ್ಗಡು ನಡಪಡು ಪಂಡ ಆ ಕೇರಿಗೆ ನಂಗೆ ಮಾತ ಬೋಡಿತ್ತಿನ ಸುಖ ಎಂಕು ಸುಖ ಬೊಡ್ಚಿಂದ ಪನ್ಪಿನಕ್ಲೆ ಏರಾಂಡಲ್ ಉಲ್ಲೇರ ಮುಲ್ಪ ಏರ್ಲೈಜೇರು ಎಂಕ ಐತಾರು ಮಾತ್ರ ಸುಖ ಇತ್ತಿಂಡ ಯಾವು ಬೇತೆ ದಿನೋಟ ಎಂಕು ಸುಖ ಬುಡ್ಚಿಂದ ಪನ್ಪಿನಕ್ಲೆ ಏರಾಂಡಲ್ ಉಲ್ಲೇರ ಇಜ್ಜಿ ಎಂಕ ಇಲ್ಲಡಿಪ್ಪನಾಗ ಮಾತ್ರ ಸುಖ ಇತ್ತಿಂಡ ಯಾವು ಪಿದಾಯಿ ಬೊಡ್ಚಿ ಎಂಕು ಸುಖ ಅಂತ ಪನ್ಪಿನಕ್ಲೆ ಏರಾಂಡಲ್ ಉಲ್ಲೇರ ಏರ್ಲೈಜೇರು ನಿರಂತರಾನಂದ ರಸ ಸ್ವರೂಪ ಎಂಕ ಪ್ರತಿ ಕ್ಷಣೋಟ್ಲ ಸುಖ ಇಪ್ಪೊಡು ಆನಂದ ಇಪ್ಪೊಡು ಆ ಸುಖೋಟಿ ಇಪ್ಪೊಡು ಆನಂದೋಡು ಇಪ್ಪೊಡು ಪಂಡ
ಮುಕ್ತಿರ್ನೈಜ ಸುಖಾನುಭೂತಿರಮಲ ಭಕ್ತಿಶ್ಚ ತತ್ಸಾಧನಂ. వ్యాసతీర్థర్ పన్పెరు నైజవాయిత్తినంచిన శాశ్వతవాయినంచిన సుఖనికి బోడిత్తిన అండ ఈ భక్తి మార్గుడు ಧರ್ಮ ಮಾರ್ಗುಡ ನಡಪಡು ಅಪ್ಪಗ ಮಾತ್ರ ನೀಕ್ ಶಾಶ್ವತವಾಯಿನ ಸುಖ ತಿಕ್ಕಿರ ಸಾಧ್ಯ ಉಂಡು. ಅಂಚ ಧರ್ಮ ಮಾರ್ಗುಡು ಭಕ್ತಿದ ಮಾರ್ಗಡ ನಡತದು ಇಡೀ ಲೋಕಗೂ ಒಂದು ಆದರ್ಶನು ಕೊರ್ತಿನಂಚಿನ ಮಾಮಲ್ಲ ಭಕ್ತೆ ದಾಮಾಜಿ ಪಂತೀರ್ ಓರ್ವ ಅಧಿಕಾರಿ ಆದಿತ್ತದು ಇತ್ತದ ಕಾಲಡು ನಮ್ಮ ತಹಶೀಲ್ದಾರ್ ಅಂದು ಪನ್ಪೇರು ಅಂಚ ತೀವ್ರ ಸಂಗ್ರಹ ಮಲ್ಪ ನಂಚಿನ ಒರಿ ಅಧಿಕಾರಿ ಆದಿತ್ತದು ತನ್ನ ಕರ್ತವ್ಯ ಕಜ್ಜೊಲೆನು ಧರ್ಮದ ಪ್ರಕಾರ ನಡಪ ಹೊಂದಿತ್ತದು. ಪಾಂಡುರಂಗನ ಮಾಮಲ್ಲ ಭಕ್ತೆ ಆದಿತ್ತದು. ಜನ್ಮನು ಸಾರ್ಥಕ ಮಲ್ತೊಂದು ನಂಚಿನ ಮಾಮಲ್ಲ ಭಕ್ತೆ ದಾಮಾಜಿ ಪಂತೆ. ಆ ಮಾಮಲ್ಲ ಭಕ್ತರನ ಜೀವದ ಬದುಕದ ಸಾರನು ನಮ್ಮ ಕಥಾರೂಪಡು ಇನ್ನೇ ಶ್ರವಣ ಮಲ್ಪೆರುಳ್ಳ ಹರಿಕತೆ ಪ್ರಾರಂಭ ಮಲ್ಪ ನಡೆದು ದುಂಬು ನಾವು ಮಾತು ಸೇರಿದು ಭಜನೆ ಮಲ್ಪುಗ ಮಾತೆರ್ಲ ಅಪ್ಪೆನ ನಾಮ ಸಂಕೀರ್ತನಗೂ ಸ್ವರ ಸೇರ್ಸಾವಡೊಂದು ಪ್ರಾರ್ಥನೆ ಮಲ್ತೊಂದುಲ್ಲೆ. ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಆದಿದೇವಿ ಪರಾಶಕ್ತಿ ಜಗದಂಬಿಕೆ, ಮೂಕಾಂಬಿಕೆ, ಜಗದಂಬಿಕೆ, ಮೂಕಾಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಜಗದಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಜಗದಂಬಿಕೆ, ಮೂಕಾಂಬಿಕೆ, ಜಗದಂಬಿಕೆ, ಮೂಕಾಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಜಗದಂಬಿಕೆ, ಕರುಣಾಂಬಿಕೆ, ಆದಿದೇವಿ ಪರಾಶಕ್ತಿ ಅಂಬಿಕೆ, ಆದಿದೇವಿ ಪರಾಶಕ್ತಿ. ಜಗಜ್ಜನನಿ ಶ್ರೀ ರಾಜರಾಜೇಶ್ವರಿ ಮಾತಾ ಕೀ ಜೈ, ಸಿದ್ಧಿವಿನಾಯಕ ಸ್ವಾಮಿ ಕೀ ಜೈ, ರಘುರಾಮಚಂದ್ರ ಮಹಾರಾಜ್ ಕೀ ಜೈ, ಪವನ ಪುತ್ರ ಹನುಮಾನ್ ಕೀ ಜೈ, ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ, ಭಾರತ್ ಮಾತಾ ಕೀ ಜೈ. ಧರ್ಮಮೂರ್ತಿ ದಾಮಾಜಿ ದಾಮಾಜಿ, ಧರ್ಮಮೂರ್ತಿ ಧರ್ಮಮೂರ್ತಿ ದಾಮಾಜಿ ದಾಮಾಜಿ, ಧರ್ಮಮೂರ್ತಿ ದಾಮಾಜಿ ದಾಮಾಜಿ, ಧರ್ಮೊಡು ಜನಕುಲೆನ ಚಾಕರಿ ಮಲ್ಪುವೆ, ಧರ್ಮೊಡು ಜನಕುಲೆನ ಚಾಕರಿ ಮಲ್ಪುವೆ, ಬೀದರ ಸಂಸ್ಥಾನ ಮಂಗಳ ವೇಳಡೆ, ಬೀದರ ಸಂಸ್ಥಾನ ತೀರ್ವನ ಸಂಗ್ರಹ ಮಲ್ಪುನಧಿಕಾರಿ, ತೀರ್ವನ ಸಂಗ್ರಹ ಧರ್ಮಮೂರ್ತಿ ದಾಮಾಜಿ ದಾಮಾಜಿ, ಧರ್ಮಮೂರ್ತಿ
ಪುರ ಪರೋಪಕಾರಿ ಧರ್ಮಮೂರ್ತಿ ದಾಮಾಜಿ ದಾಮಾಜಿ ಧರ್ಮಮೂರ್ತಿ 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 ದಾಮಾಜಿ. ಕರ್ನಾಟಕದ ಬೀದರ ಸಂಸ್ಥಾನ 400 ವರ್ಷದ ಪಿರಾಕದ ಕಥೆ ಒಂದು. ಪಂಡರಾಪುರ ಕೈತಲು ಮಂಗಳವೇಡೆ ಪಂಪಿನಂಚಿನ ಗ್ರಾಮ, ಬೀದರ ಸಂಸ್ಥಾನಕ್ಕೆ ಸೇರಿದಿತ್ತಿನಂಚಿನ ಗ್ರಾಮವು ಹುಮಾಯೂನ್ ಪಂಪಿನಂಚಿನ ರಾಜೆ ఆయన ಆಳ್ವಿಕೆಗೆ ಸೇರಿದಿತ್ತಂಡು. ಆ ಮಂಗಳವೇಡಿ ಪಂಪಿನಂಚಿನ ಗ್ರಾಮಡು ದೇಶಸ್ಥ ಬ್ರಾಹ್ಮಣ ಕುಲ ಸಂಭೂತ ಆಯ್ನಂಚಿನ ದಾಮಾಜಿ ಪಂತೆ ಪಂಪಿನಂಚಿನ ಮಾಮಲ್ಲ ಭಕ್ತೆ ವಾಸವಾದಿತ್ತೆ. ತೀವ್ರ ಸಂಗ್ರಹ ಮಲ್ಪುನಂಚಿನ ಅಧಿಕಾರಿಯಾದಿತ್ತೆ ಮಂಗಳವೇಡಿ ಗ್ರಾಮದ ಜನಕುಲೆಡ ಕಂದಾಯನ ಸಂಗ್ರಹ ಮಲ್ತದು. ಅವೆನ ಕಾಲ ಕಾಲಗೂ ರಾಜಗೂ ಸಂದಾಯ ಮಲ್ಪನಂಚಿನ ಕರ್ತವ್ಯ ಕಜ್ಜನು ಮಲ್ತೊಂದಿಲ್ಲೇ ಮಾಮಲ್ಲ ಧರ್ಮನಿಷ್ಠೆ ಸತ್ಯನಿಷ್ಠೆ ಪಂಪಿನಂಚಿನ ಪುಗಾರಿಕೆ ಆಗಿತ್ತಂಡೆ. ఆయన ಬುಡಿದಿ ఆయనంచిన ಸುಶೀಲಾದೇವಿ ಆಲ್ಲ ಧರ್ಮನಿಷ್ಠರು ಪಾತಿವೃತ್ಯ ಧರ್ಮನು ಅನುಸರಣೆ ಮಲ್ತೊಂದಿತ್ತಲು ರಡ್ಡು ಜನಲ ಪಾಂಡುರಂಗನ ಪರಮ ಭಕ್ತರು. ನಮ್ಮ ಇತ್ತೆ ಅಧಿಕಾರಿಗಳನ್ನು ತೋಂದಿಲ್ಲ ಆಡ ಎಂಚೆಂಚಿನ ಅಧಿಕಾರಿಗಳು ಇತ್ತಿರು ನಮ್ಮಡ ಅಧಿಕಾರಡು ಇತ್ತುಂಡಲ ತಾಮರಳಿ ಜಲದಂತೆ ಪ್ರೇಮವಿಟ್ಟು ಭಾವದೋಳು ಸ್ವಾಮಿ ರಾಮನೆನುತ ಪಾಡಿ ಕಾಮಿತ ಕೈಗೊಂಬರಲ್ಲ. ಪುರಂದರದಾಸರ ಪಂಡೆರಕ ಅಧಿಕಾರ ಪಂಪಿನಂಚಿನ ಕೆಸರಡಿ ಇತ್ತಿಂಡಲ ತಾವರೆದ ಈರೆ ಎಂಚೆಪ್ಪುಂಡ ಅಲಿಪ್ತವಾದಿಪ್ಪುಂಡ ನಿರ್ಲಿಪ್ತವಾದಿಪ್ಪುಂಡ ಅಂಚನೆ ಇತ್ತದು ಸತ್ಯ ಧರ್ಮಡು ನಡತಿನಂಚಿನ ಏತೇತ್ತು ಮಲ್ಲ ನಾಯಕರು ಧರ್ಮನಿಷ್ಠರು ಸತ್ಯನಿಷ್ಠರು ಆದುಪೋತರು ಈ ಭರತ ಖಂಡಡು ಅಂಚಿನ ನಾಯಕರೆಡು ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ನಮ್ಮ ದೇಶದ ಪ್ರಧಾನಮಂತ್ರಿ ಆಯ್ನ ಮಾಮಲ್ಲ ಸರಳ ವ್ಯಕ್ತಿತ್ವದ ಮಾಮಲ್ಲ ನಾಯಕರು ಆರು ಪ್ರಧಾನಿ ಆದಿತ್ಯನಂಚಿನ ಸಂದರ್ಭ ನಡೆದಿನಂಚಿನ ಒಂಜಿ ಘಟನೆ. ಒಂಜಿ ದಿನ ರಾತ್ರಿ ಇಲ್ಲಗೆ ಬರ್ಪೇರು ತನ್ನ ಕಚೇರಿದ ಕೆಲಸ ಮಾತು ಮುಗಿತದು ಇಲ್ಲಡಿಗೆ ಬಂದಾಗ ಪ್ರಧಾನಮಂತ್ರಿನ ಇಲ್ಲಿ ಬತ್ತದು ತೂಪೇರು ಮಾತ ಕೂಡಿಡ್ಲ AC ಅಪ್ಪಗ ಬತ್ತಿನಾತ್ರೆ AC ಏರ್ ಕಂಡೀಷನರ್ ಅಪ್ಪಗ ಬತ್ತಿನಾತ್ರೆ ಮಾತ ಕೂಡಿಡ್ಲ AC ಫಿಕ್ಸ್ ಮಾಡ್ತಿದೆ. ಶಾಸ್ತ್ರಿಲ ಕೇಂದ್ರ ಬಿಟ್ಟಿದ್ರ ಒಂದು ಏರು ಕನ್ನದ ಪಾಡ್ನಿ ಅವು ಪ್ರಧಾನಮಂತ್ರಿ ಸಚಿವಾಲಯದ ಸಹಾಯಕರು ಮತ್ತ ಬತ್ತದು ಮಲ್ಪ ಫಿಕ್ಸ್ ಮಲ್ತು ಪೋಯರು ಮಾತ ಅಪ್ಪಗ ಶಾಸ್ತ್ರಿಲ್ ಪಂಪಿನಂಚಿನ ವಿಚಾರ ತುಲಾ ಈ ಎಲ್ಲನೇ ಪನೋಡು ಆ ಕಚೇರಿದ ಸಿಬ್ಬಂದಿನ ಕಣ್ಣಲ್ಲಿ ಎತ್ತದ ಪನೋಡು ಎಲ್ಲನೇ ಒಂದೇನು ಮಾತದ ಎತ್ತದ ಕೋನೋಡು ದಾಯಸ್ವಾಮಿ ಒಂದು ಇತ್ತಂಡದಾದ ಹಾಪಂಡು ತುಲಾ ಅಧಿಕಾರ ಪಂಪಿನಂಚಿನ ಏಪಲ ಶಾಶ್ವತ ಯಾನೆ ಬಡಪನ್ನಡ ಒಂಜಿ ಪೊರ್ತುಗು ಉನಸುಗಳ ಕಷ್ಟ ಇತ್ತಂಡು ಬಂಗ ಇತ್ತಂಡು ಅಂಚನ ಕುಟುಂಬದ ಬತ್ತಿನಾಯ್ ಇತ್ತೆ ಅಧಿಕಾರ ಉಂಡು ಪ್ರಧಾನಮಂತ್ರಿ ಆದುಲ್ಲೆ ಏನ ಜೋಕುಲು ಶಾಲೆ ಪೋಂದುಲ್ಲೇರು ಎಲ್ಲಂಜಿ ಈ ಅಧಿಕಾರ ಪೋಪುಂಡು ತುಲ ಒಂಜಿ ಪಾತರ ಪನ್ಪೆ ತುಲ ಒಂಜಿ ಸರ್ತಿ ನಮ್ಮ ವಿಷಯ ಭೋಗಲೇನು ಭೋಗ ವಸ್ತುಲೇನು
ಅನುಭೋಗ ಮಲ್ಪುನಂಚಿನ ಅನುಭವ ಮಲ್ಪುನಂಚಿನ ಅಭ್ಯಾಸ ಮಲ್ತೊಂಡ ಅವನ್ನು ಬುಡುರೆ ಬಕ್ಕ ಕಷ್ಟ ಆಪುಂಡು. ಇತ್ತ ಏಸಿಪ್ಪು ಕಾರಿಪ್ಪು ಒಂದು ಮಾತೆಂಕ್ಲ ಜೋಕ್ಲಿಗೆ ತಿಕ್ಕೊಂದುಂಡು ಆಂಡ ಒಂದು ಅಭ್ಯಾಸ ಆಂಡ ಎಲ್ಲಿ ಅಧಿಕಾರ ಪೋಂಡ ಯಾನು ಒಲ್ತದ ಕನತು ಕೊರೆ ಸಾಧ್ಯ ಉಂಡು ಎಂಗೆ ಸಾಧ್ಯ ಉಂಡು ಅವನ ಮಾತ ಒದಗಾಯರೆ ಸಾಧ್ಯ ಇಜ್ಜಿ ಅಂಚ ಅದು ஒரு ಸಾಮಾನ್ಯ ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಲೆಕ್ಕನೆ ಎನ್ನ ಜೋಕುಲು ಶಾಲೆ ಪೋಡು ನಡತೊಂದೆ ಬರೋಡು ಒಂದು ಮಾತ ವೈಭೋಗ ಇಜ್ಜಂದೆ ಅಕಲು ಶಿಕ್ಷಣವನ್ನು ಪಡೆಯೋಣೋಡು ಒಂದು ಶಾಸ್ತ್ರಿಲ ಕೊರ್ತಿನಂಚಿನ ಸಂದೇಶ ಆದರ್ಶ ಸರಿ ವಿಶ್ವೇಶ್ವರಯ್ಯನ ಪುದರ್ ನಮ್ಮ ಮಾತಕ್ಕೆಂದ ಆರು ಕಚೇರಿದ ಕೆಲಸ ಮಲ್ಪರೆ ಒಂಜಿ ಪೆನ್ ದಿ ಒಂದಿತ್ತೇರಿಗೆ ಖಾಸಗಿ ಕೆಲಸ ಮಲ್ಪರೆ ತನ್ನ ಸ್ವಂತದ ಕೆಲಸ ಮಲ್ಪರೆ ಒಂಜಿ ಪೆನ್ ದಿ ಒಂದಿತ್ತೇರಿಗೆ ರೆಡ್ ಕ್ಯಾಂಡಲ್ ದಿ ಒಂದಿತ್ತೇರಿಗೆ ಕಚೇರಿದ ಕೆಲಸ ಮಲ್ಪನಾಗ ಸರ್ಕಾರ ಪಂಡ ಅಪಗ ಮೈಸೂರು ಸಂಸ್ಥಾನ ಒದಗ ಇನ್ನಂಚಿನ ಕ್ಯಾಂಡಲ್ ಅವನು ಬಳಕೆ ಮಲ್ತೊಂದಿತ್ತೇರಿ ಕೆಲಸ ಆಯ್ಕೊಳ್ಳಿ ಅವನು ತೆಕ್ಕಾದ ತನ್ನ ಪರ್ಸನಲ್ ಖಾಸಗಿ ಓಕೆ ಕ್ಯಾಂಡಲ್ ಇತ್ತನ ಅವನು ಪೊತ್ತಾದ ಬೇಲೆ ಮಲ್ತೊಂದಿತ್ತೇರಿಗೆ ಇಂಚಿನ ನಿಸ್ಪೃಹತೆ ಇತ್ತಂಡೆ ஒரு ಇಂಜಿನಿಯರ್ ಮುಂಬೈಡ್ ಇಂಜಿನಿಯರ್ ಆದಿತ್ತಿನಾರು ವಿಶ್ವೇಶ್ವರಯ್ಯ ಅರೇನು ಮೈಸೂರದ ಸಂಸ್ಥಾನದ ಮಹಾರಾಜರು ಲೆಬ್ದಾಯರು ಆಡಳಿತಾತ್ಮಕವಾಯಿನಂಚಿನ ಓವ್ಯ ಅನುಭವ ಇಜ್ಜಂದಿನಂಚಿನ ಸರಿಯ ವಿಶ್ವೇಶ್ವರಯ್ಯನ ಲೆಪಡಾದ ದಿವಾನ ಹುದ್ದೆನು ಕೊರಿಯರು ದಿವಾನ ಪಂಡ ಇತ್ತಿನ ಮುಖ್ಯಮಂತ್ರಿ ಹುದ್ದೆ CM ಹುದ್ದೆ ಅವೇನು ಕೊರಿಯರು ದಾಯಗ್ ವಿಶ್ವೇಶ್ವರಯ್ಯಡ ಅಂಚಿನ ಮೇಧಾಶಕ್ತಿ ಉಂಡು ಅಂಚಿನ ತಾಕತ್ತುಂಡು ಅಂತ ಆ ದಿವಾನಗಿರಿತ ಅಧಿಕಾರವನ್ನು ಸ್ವೀಕಾರ ಮಲ್ಪನ ದುಂಬುನಾನಿ ತನ್ನ ಮಾತಾ ಬಂಧುಲೇನಲ್ಲ ಲೆಪ್ಡಾಯರಿಗೆ ವಿಶ್ವೇಶ್ವರಯ್ಯರು ಮಾತಾ ಬಂಧು ಮಿತ್ರನ ಲೆಪ್ಡಾದು ಎಡ್ಡೆ ಒಣಸ್ಪಾಡಿಯರಿ ಒಣಸಾಯಿ ಬೊಕ್ಕ ಮಾತ್ರನ ಲೆತ್ತದ ಪನ್ಪೆರಿಗೆ ತೂಲೆ ಯಾನು ಎಲ್ಲೆ ಅಧಿಕಾರ ಸ್ವೀಕಾರ ಮಲ್ತೊಂದಲ್ಲೇ ದಿವಾನಾಥ್ ಎಲ್ಲೆಡ್ದಿಂಚಿ ನಿಖಲು ಏರ್ಲ ಎನ್ನ ಇಲ್ಲಡೆ ಬರ್ರೆ ಬಲ್ಲಿ ಅಮ್ಮನ ಲೆತ್ತದ ಪನ್ಪೆರಿಗೆ ತೂಲೆ ಎಲ್ಲೆಡ್ದಿಂಚಿ ಮಕ್ಕಳಿಗೆ ಏರಗ್ಲ ಎನ್ನ ಇಲ್ಲಡೆ ಪ್ರವೇಶ ಇಜ್ಜಿ ಇನ್ನೇ ಅಕೇರಿ ಯಾನ ಏಪ ಮುಟ್ಟ ಈ ದಿವಾನ ಹುದ್ದೆಡಿಪ್ಪುನ ಅಪಗ ಮುಟ್ಟ ಮುಕ್ಕಲು ಏರ್ಲ ಆ ಬೇಲೆ ಮಲ್ಪಾದ ಕೊರ್ಲೆ ಈ ಬೇಲೆ ಮಲ್ಪಾದ ಕೊರ್ಲೆ ಅಂದು ಎನ್ನ ಕೈತಲ್ಲಿ ಬರ್ರೆ ಬಲ್ಲಿ ಒಂದು ಎನ್ನ ಆದೇಶ ಒಂದು ನಿಕ್ಕಲು ಮಾತ ಪಾಲನೆ ಮಲ್ಪಡು ಒಂದು ಪಂಡೇರಿಗೆ ಎಂಚೆಂಚಿನ ಅಧಿಕಾರಿ ತೂಲೆ ಅಂಚಿನ ಸತ್ಯನಿಷ್ಠೆಡು ಧರ್ಮನಿಷ್ಠೆಡು ಜೀವನ ನಿರ್ವಹಣೆ ಮಲ್ತೊಂದುಲ್ಲೇ ಮುಲ್ಪ ದಾಮಾಜಿ ಪಂದ್ ತಾಮರಳಿ ಜಲದಂತೆ ಪ್ರೇಮ ಬಿಟ್ಟು ಭಾವದೋಡು ತಾಮರಳಿ ಜಲದಂತೆ ಸ್ವಾಮಿ ರಾಮನೆನುತ ಪಾಡಿ ಸ್ವಾಮಿ ರಾಮನೆನುತ ಪಾಡಿ ಕಾಮಿತ ಕೈಗೊಂಬರೆಲ್ಲ ಈಸಬೇಕು ಎಂದು ಜಯಿಸಬೇಕು ಗೇರು ಹಣ್ಣಿನಲ್ಲಿ ಬೀಜ ಸೇರಿದಂತೆ ಸಂಸಾರದಿ ಗೇರು ಹಣ್ಣಿನಲ್ಲಿ ಬೀಜ ಸೇರಿದಂತೆ ಸಂಸಾರದಿ ಆಸೆ ಮಾಡದಲೇ ಧೀರ ಕೃಷ್ಣನ ನೆನೆಯು ಆಸೆ ಮಾಡದಲೇ ಧೀರ ಕೃಷ್ಣನ ನೆನೆಯು ಈಸಬೇಕು ಎಂದು ಜಯಿಸಬೇಕು ಈಸಬೇಕು ಮಾತಾ ಪಂದಿಲ್ಲ ಬೀಜ ಉಲ ಇತ್ತಂಡ ಗೋಂಕುಡು ಮಾತ್ರ ಆಯ್ತ ಕೊರಂಟು ಆಯ್ತ ಬೀಜ ಪಿದಾಯಿಡಿಪ್ಪುಂಡು ಗೇರು ಹಣ್ಣಿನಲ್ಲಿ ಬೀಜ ಸೇರಿದಂತೆ ಸಂಸಾರದಿ ಅವು ಇತ್ತಲ್ಲ ಇಜ್ಜಂದಿ ಲೆಕ್ಕ ಉಂಟು ಅಂಚನೆ ಈ ಸಂಸಾರಡು ಅಧಿಕಾರ ಕೀರ್ತಿ ನೆಕ್ಕು ಒಯ್ಕಿಲ ಒಂದು ಮಾತು ಹೆಂಗೆ ಸೇರ್ದಿನ ಅಂದೆ ನೆನೆಯಂದೆ ಧೀರ ಕೃಷ್ಣನ ನೆನೆಯುತ್ತ ಒಂದು ಮಾತ ಕೃಷ್ಣಕ್ಕೆ ಸೇರ್ದಿನ ಆ ಪರಮಾತ್ಮಗೂ ಸೇರ್ದಿನ ಪನ್ಪಿನಂಚಿನ ಭಾವನೆಡು ನಿನ್ನ ಕಜ್ಜ ನಿನ್ನ ಕರ್ತವ್ಯ ನಿನ್ನ ಜವಾಬ್ದಾರಿಯನ್ನು ನಿರ್ವಹಣೆ ಮಲ್ಪಡುವುದು ಪುರಂದರದಾಸರ ಪನ್ಪೆ ಹಿತೋಪದೇಶಗಳು ಭಾರಿ ಒಂದು ಪೊಲ್ಲದ ಕತೆ ಪನ್ಪೆರೆ ಕೆಲವರು ಜವಾನಿರು ಸೇರ್ದು ಒಂದು ಮಂಗಗ ಗಂಗ ಸರಬರ್ಪಾಯರಿಗೆ
ದುಂಬೆ ಮಂಗೆ ಮದ್ಯ ಗಂಗಸರ ಸೇವನೆ ಮಲ್ತದು ಮರಕ್ಕೆ ಏರ್ದಂಡು ಮಂಗೆ ಇತ್ತೆ ಮರಟಿಪ್ಪುನಂಚಿನ ಮಂಗೆಗೆ ಮದ್ಯ ಸೇವನೆ ಮಲ್ತಿನಂಚಿನ ಮಂಗಗೆ ಅಲ್ಪ ಇತ್ತಿನಂಚಿನ ಚೇಳು ಚುಚ್ಚಿದುಂಡು ಆ ಪೊರ್ತುಗು ಅವೇ ಮರಟಿತ್ತಿನಂಚಿನ ಒಂದು ಬ್ರಹ್ಮರಾಕ್ಷಸೆ ಆ ಮರನು ಆ ಮಂಗೆನು ಪ್ರವೇಶ ಮಲ್ತದುಂಡು ದುಂಬೆ ಮಂಗೆ ಮದ್ಯ ಬರ್ತುಂಡು ಗಂಗಸರ ಬರ್ತುಂಡು ಮರಕ್ಕೆ ಏರ್ದುಂಡು ಚೇಳು ಚುಚ್ಚಿದುಂಡು ಇತ್ತೆ ಬ್ರಹ್ಮರಾಕ್ಷಸಲ ಆವಾಹನೆ ಆತುಂಡು ಆವೇಶ ಆತುಂಡು ಎಂಚೆಪ್ಪ ಆ ಮಂಗನ ಸ್ಥಿತಿ ಹಿತೋಪದೇಶದ ಪನ್ಪೇರು ಯೌವನಂ ಧನ ಸಂಪತ್ತಿ ಅಧಿಕಾರಂ ಅವಿವೇಕತ ಯೌವನ ಪಂಡ ಮಂಗನ ಬುದ್ಧಿ ತಿಲಕ ಅಂದ ಯೌವನ ಧನ ಸಂಪತ್ತಿ ಐಶ್ವರ್ಯ ಪಂಪಿನ ಅಧಿಕಾರ ಬೊಕ್ಕ ಅವಿವೇಕ ಅಧಿಕಾರ ಪಂಡ ಚೇಳು ಚುಚ್ಚಿಲಕ ಅವಿವೇಕ ಪಂಡ ಬ್ರಹ್ಮರಾಕ್ಷಸ ಬತ್ತಿಲಕ ಒಂದು ನಾಲು ವಾ ವ್ಯಕ್ತಿಡು ಆವಾಹನೆ ಆಪಣ ಸೇರಿದಿಂಡ ఆయన స్థితి ఎంచాపణ పండ ఈ 4 విషయాలు బలి ఆయనంచిన మంగన స్థితి ఆపండు ಒಂದು ಪನ್ಪೇರು ಅಂಚಾದು ಈ ಜಾಗ್ರತೆ ಎಡುಪುಲ ಅಂದ ಮುಲ್ಪ ಅಂಚಿನ ಜಾಗ್ರತೆ ಇತ್ತಂಡು ಧರ್ಮನಿಷ್ಠೆ ಆದಿತ್ಯನಂಚಿನ ದಾಮಾಜಿಡು ಒಂಜಿ ಸರ್ತಿ ಆ ಊರುಡು ಮಂಗಳವೇಡೆ ಗ್ರಾಮಡು ಮಾಮಲ್ಲ ಬರಗಾಲ ಬೈದಂಡು 4 ವರ್ಷ ಆತಂಡು ಬರ್ಸ ಬರಂದೆ ತುದೆ ಕೆದುಕುಲಾಜಿದುಂಡು ತುದೆ ಕೆದುಕುಲಾಜಿದುಂಡು ತುದೆ ಕೆದುಕುಲಾಜಿದುಂಡು ಕಿದೆದ ಕೈ ಕಂಜಿಲು ಪುದೆಕುಲೇ ಆಂಡು ಬಿತ್ತು ಬಂಜಿಗಾಂಡು ಪೆತ್ತ ಪಣಾಂದ ಪೋಂಡು ಪೆತ್ತ ಪಣಾಂದ ಪೋಂಡು ಒತ್ತರೆ ಆಂಡು ಊರು ಪೋಂಡು 4 ವರ್ಷ ಬರ್ಸ ಇಜ್ಜಿ ಆಹಾರ ಇಜ್ಜಿ ಜನಕುಲಿಗೆ ತಿಂದ್ರೆ ಆಹಾರ ಇಜ್ಜಿ ಬೊಕ್ಕ ಜಾನುವಾರುಗಳಿಗಿದ್ದ ದಾದ ಕೊರ್ರೆ ಸಾಧ್ಯ ಉಂಡು ಪೆತ್ತೋಲು ಸೈಯೊಂದುಲ್ಲ ಎರುಕುಲು ಸೈಯೊಂದುಲ್ಲ ಬಿತ್ತು ಬಂಜಿಗಾಂಡು ದುಂಬುದ ವರ್ಷಗೂ ಬೆನ್ನಿ ಮಲ್ಪೆರಂದ ಎತ್ತು ರೀತಿನಂಚಿನ ಬಿತ್ತು ನನ್ನ ಏನಿಗೆ ಬದುಕಿಂಡಾತ ಬೆನ್ನಿ ಮಲ್ಪನು ಅವೆಲ್ಲ ಎತ್ತದು ತಿನ್ನೊಂದುಲ್ಲೇರೆ ಪೆತ್ತ ಪಣಾಂದೆ ಪೋಂಡು ಒತ್ತರ ಆಂಡು ಊರುಗು ಊರೇ ಪೋಂಡು ಊರು ಬಿಡ್ತು ಪೋಂದುಲ್ಲೇರು ಜನ ಎತ್ತೋ ಜನಕ್ಕಳು ಸೈತೇರು ಊರೇ ಸ್ಮಶಾನದ ಲೆಕ್ಕ ಆತಂಡೆ ಅಪ್ಪಗ ದಾಮಾಜಿ ಪಂತೆ ತೂಪೆ ಎನ್ನ ಅಧಿಕಾರಡು ಒಂದನ್ನು ಮಾತು ತೂಪಿನಂಚಿನ ಸ್ಥಿತಿಯಂಕ ಬೈದಣೆ ದೇವರನ್ನ ಕೋಣೆಗೆ ಪೋಪೆ ಆ ಪಾಂಡುರಂಗ ವಿಠಲದ ಪ್ರಾರ್ಥನೆ ಮಲ್ಪುವೆ ನಾಯಕನ ದೀತಾ ಅಧಿಕಾರಡು ದಾಯಗನನ ದೇತಾ ಅಧಿಕಾರ ದಾಯಗನನ ದೇತಾ ಅಧಿಕಾರ ನ್ಯಾಯೋನ ದೇವರೇ ಜೀವತೈ ಪುನಿಯಿಂಚ ನ್ಯಾಯೋನ ದೇವರೇ ಒಂದು ನ್ಯಾಯೋನ
ವಿಠಲ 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 ಮಾಯೋದ ಮಾಟನ ಮಲ್ತು ಜನನೆ ಕೆರ್ಪಲ ದಾಯಗನನ ದೇತಾ ಅಧಿಕಾರುಡು ದಾಯಗನನ ದೇತಾ ಅಧಿಕಾರ ವಿಠಲ ಪಾಂಡುರಂಗ ದಾಯಿಗೆ ನನ್ನ ದೀತ ಅಧಿಕಾರುಡು ಒಂದನ್ನು ಮಾತ ತೂಯರಗ ಎಂದಾದ ಮಲ್ಪರೆ ಸಾಧ್ಯ ಉಂಡು ಇಂಚ ಪ್ರಾರ್ಥನೆ ಮಲ್ತದು ದೇವರನ್ನ ಪೂಜೆ ಮಲ್ತದು ಪಿದಾಯಿ ಬೈದೆ ಆತ ಪೊರ್ತುಗು ಜಾಲಡ ಅಮ್ಮ ನಾಳೆತ್ತನ್ನ ಕೊರ್ಲೆ ಭವತಿ ಭಿಕ್ಷಾಂ ದೇಹಿ ಜಾಲಡು ഒരു ബ്രാണെ ബത്തത് ഉന്തതേ ಬೆರಿ ಬಗ್ಗದುಂಡು ತರೆ ತಗ್ಗದುಂಡು ಉಂತರೆಗ ಆವುಂದಿಜ್ಜಿ ಅಮ್ಮ ಬಡವ ಒಂದುಂಡು ದಾಲಾಯ್ತಂಡೆ ಕೊರ್ಲೆ ದಾಮಾಜಿ ತೂಪೆ ಸ್ವಾಮಿ ಉಲಾಯ್ ಬಲೆ ಕುಲ್ಲೆ ಆಸನ ಮಲ್ಪುಲೆ ಅಂದು ಉಲಾಯ್ ಬತ್ತದು ಲೆತ್ತು ಲೆಪ್ಪಡಾದು ಆಸನ ಮಾತು ಕೊರ್ದು ಕುಲ್ಲಾದೆ ಸುಶೀಲಾದೇವಿ ದೇವರಿಗೆ ನೈವೇದ್ಯ ಮಲ್ತಿನಂಚಿನ ಆ ನುಪ್ಪುನ ಕನತದು ಇರೆ ಪಾಡ್ದು ಬಲಸದಲು ಬ್ರಹ್ಮಾರ್ಪಣಂ ಬ್ರಹ್ಮ ಹವೀರ್ ಬ್ರಹ್ಮಾಗ್ನೋ ಬ್ರಹ್ಮಣಾಹುತಂ ದೇವರನ್ನು ಪ್ರಾರ್ಥನೆ ಮಲ್ತದು ಸ್ವಾಮಿ ಸೇವನ ಮಲ್ಪಲೆ ಈಗ ಬತ್ತಿನ ನಮ್ಮ ಭಾಗ್ಯ ಪಂಡದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಂದುಲೆ ದಾಮಾಜಿ ಅಪಗ ಆ ಬ್ರಾಹ್ಮಣನ ರಡ್ಡು ಕಣ್ಣಿಡ್ಲ ನೀರು ಜತ್ತೊಂದುಂಟು ಕಲ್ಲದ ಲೆಕ್ಕ ಕುಲ್ದೆ ಆಯ್ ಸ್ವಾಮಿ ಎಂಕ ನುಪ್ಪು ಪಾಡ್ಯಾರ ಆಂಡ ಎನ್ನ ಇಲ್ಲಲು ಎಲ್ಲೆಲ್ಲ ಜೋಕುಲುಲ್ಲ ಆ ಜೋಕುಲು 4 ದಿನ ಆಂಡು ನುಪ್ಪು ತೂವಂದೆ ಕಣ್ಣ ನೀರಿಡ ಕೈದಕ್ಕೊಂದುಲ್ಲೆ ರಕಲು ಅಂಚ ಇಪ್ಪನಾಗ ಯಾನು ಮಾತ್ರ ಬಂಜಿ ಜಿಂಜಾಂಡವ್ ಸಮನ ಅವ್ ನ್ಯಾಯನ ಬೊಚ್ಚಿ ಸ್ವಾಮಿ ಲೆಕ್ಕದ ಪೋಪ ದಾಮಜಿ ಪಂತೆ ಪಂತೆ ಸ್ವಾಮಿ ಇದು ಆಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಇರಗೆ ಒಂಜಿ ತಿಂಗಳುಗದಾದ ದವಸ ಧಾನ್ಯ ಬೋಡ ಅವನ ಮಾತೆ ಯಾನು ವ್ಯವಸ್ಥೆ ಮಲ್ತು ಕೊರಪಲೆ ಈ ರೀತಿ ಒಣಸ್ ಮಲ್ಪಲೆ ಎಂದು ಪ್ರಾರ್ಥನೆ ಮಲ್ಪೆ ಕಠೋಪನಿಷತ್ ಪಂಪುಡು ವೈಶ್ವಾನರಃ ಪ್ರವಿಶತಿ ಅತಿಥಿ ಬ್ರಾಹ್ಮಣೋ ಗೃಹಾನ್ ತಸ್ಸೇತಾಗಂ ಶಾಂತಿಂ ಕುರುವಂತಿ ಎಂದು ವೈಶ್ವಾನರ ಅಗ್ನಿದೇವರು ಅತಿಥಿನ ರೂಪಡು ಎಂಕಲ್ನ ಇಲ್ಲ ಬಾಕಿಲಿಗೆ ಬರ್ಪೆ ಅಗ್ನಿದೇವರು ಅತಿಥಿನ ರೂಪಡು ಎಂಕಲ್ನ ಇಲ್ಲ ಬಾಕಿಲಿಗೆ ಬಂದಾಗ ಆತಿಥ್ಯ ಮಲ್ಪುನಂಚನ ಪ್ರತಿಯೋರ್ವ ಗೃಹಸ್ಥನ ಆದ್ಯ ಧರ್ಮ ಅಂತ ಪನ್ಪೇರು ಒಂಜಿ ವೇಳೆ ಆ ಅತಿಥಿಗೆ ಆತಿಥ್ಯ ಮಲ್ಪಂದೆ ఆయన మనస్సుకు ಬೇನೆ ಮಲ್ತಂಡ ಅಗ್ನಿ ಎಂಚ ಪ್ರಕೋಪಗು ಪೋಂಡ ಮಾತ ನಾಶ ಆಪುಂಡ ಅಂಚನೆ ಆ ಇಲ್ಲಲ ನಾಶ ಆಪುಂಡು ಒಂದು ಪನ್ಪೇರು ಒಂದಿನ ನಮ್ಮ ತಿರಿಯೋ ನೋಡು ಸರ್ವಜ್ಞೆ ಪನ್ಪೆ ವಚ ನೋಡು ಆಗ ಬಾ ಈಗ ಬಾ ಹೋಗಿ ಬಾ ಎನ್ನದಲೆ ಆಗಲೇ ಕರೆದು ಕೊಡುವವನ ದಾನ ಹುನ್ನಾಗದೆ ಬಿಡದು ಸರ್ವಜ್ಞ ಆಗ ಬಾ ಈಗ ಬಾ ಹೋಗಿ ಬಾ ಎನ್ನದಲೆ ಏರಿಲ್ಲ ಬಾಕಿಲಿಗೆ ಬರ್ಪೇರ ಅಕ್ಲಿನ ಲೆಪ್ಪಡಾದ ಆತಿಥ್ಯ ಮಲ್ಪುನ ನಮ್ಮ ಧರ್ಮ ಆದೋಣ ಆಲೋಚನೆ ಮಲ್ಪಲೆ ಇತ್ತೆ ಒಂಜಿ 100 ವರ್ಷದ ಪಿರಾಕ್ ನಮ್ಮ ತೂಂಡ ಓಲಾಂಡಲ ರೆಸ್ಟೋರೆಂಟ್ ಇತ್ತಂಡ ಹೋಟೆಲ್ ಇತ್ತಂಡ ಲಾಡ್ಜಿಂಗ್ ಇತ್ತಂಡ ನಮಕೇಂದ ಅಶೋಕ ಚಕ್ರವರ್ತಿ ಧರ್ಮಛತ್ರಗಳನ್ನು ಮಾತ್ರ ನಿರ್ಮಾಣ ಮಲ್ಪಾದೆ ಎಂದು ಧರ್ಮಛತ್ರలు ಇತ್ತಂಡದು ನಮಕೇಂದ ಆಂಡ ಓಲಾಂಡಲ ಹೋಟೆಲ್ ರೆಸ್ಟೋರೆಂಟ್ ಅಂದು ಇತ್ತಿನ ನಮಕೇಂದನ ಓಲ್ಲ ಇಜ್ಜಿ ಪಂಡ ಅತಿಥಿ ದೇವೋಭವ ನಮ್ಮ ಸಂಸ್ಕೃತಿ ಊರಿಗೆ ಏರ್ಲ ಬರಡೆ ಮುಲ್ತಡ್ದು ಕಾಶಿಗೆ ಪೋಂದಿರ್ತಾರೆ ರಾಮೇಶ್ವರ್ಗೆ ನಡೆದೊಂದೇ ಪೋಂದಿರ್ತಾರೆ ನಮ್ಮ ಏರಿಯಾಕಲು ಏರು ಹಾಕ್ಲಿಕ್ಕೆ ಅಶನ ವಸತಿದ ವ್ಯವಸ್ಥೆ ಮಲ್ತಿನಕಲು ಆಯಾ ಊರ್ದ ಜನಕಲತ್ತೆ
ಒಂದು ನಮ್ಮ ಸಂಸ್ಕೃತಿ. ಇಲ್ಲ ಬಾಕಿಲಿಗೆ ಏರು ಬರ್ಪೇರ ಅಕ್ಲಿಗೆ ಆತಿಥ್ಯ ಮಲ್ಪಡು ಒಂದು ನಮ್ಮನ್ನ ಸಂಸ್ಕೃತಿ. ಅವನ ಮಾತ ನಮ್ಮ ಮದತೊಂದಿಲ್ಲ. ಬೆಂಗಳೂರಿಗೆ ಪೋಂದ ಬೆಂಗಳೂರು ರೈಲ್ವೆ ಸ್ಟೇಷನ್ ಜತ್ತದು ದೋಸ್ತಿಗೆ ಫೋನ್ ಮಲ್ತಂಡ, ಎಲ್ಲಿದ್ದಿ ಮಾರಾಯ, ನಾನು ಬಂದಿದ್ದೇನೆ, ನಿನ್ನ ಮನೆಗೆ ಬರ್ತೇನೆ ಅಂತ ಬಂದಾಗ ಆಯ್ ಪನ್ಪೆ, ನಾನು ಈಗ ಡ್ರೈವಿಂಗ್ನಲ್ಲಿದ್ದೇನೆ, ಒಂದು 10 ನಿಮಿಷ ಬಿಟ್ಟು ಫೋನ್ ಮಾಡ್ತೇನೆ ಎಂದು ಪನ್ಪೆ. 10 ನಿಮಿಷ ಹೋದು ಅರ್ಧ ಗಂಟೆ ಅಂಡು ಫೋನ್ ಮಲ್ತಂಡ, ನೀವು ಸಂಪರ್ಕಿಸುತ್ತಿರುವಂಥ ವ್ಯಕ್ತಿ ವ್ಯಾಪ್ತಿ ಪ್ರದೇಶದಿಂದ ಹೊರಗಿದ್ದಾರೆ ಎಂದು ಬರ್ಕೊಂಡು ಹಂಚಿ ಹಿಡಿದು. ನಮ್ಮ ಸಂಸ್ಕೃತಿ ಒಡೆ ಪೋಂದಿಲ್ಲ ನಮ್ಮ ಮುಲ್ಪ ಬತ್ತಿನಂಚಿನ ಬ್ರಾಣಗ ಆತಿಥ್ಯ ಮಲ್ತದು ಒಂಜಿ ಗೋಣಿಡು ತಿಂಗಳಿಗೆ ಬೋಡಿತ್ತಿನಂಚಿನ ದವಸ ಧಾನ್ಯలను ಮಾತ ಜಿಂಜಾದ ಕೊರತೆ ಇಲ್ಲಗ ಬೈದೆ ಆ ಬ್ರಾಣ್ಯ ಜೋಕುಲ್ ಕಾತೊಂದುಲ್ಲೇರು ಖುಷೀಟ್ ಮಾತೆಲ್ಲ ಸೇರ್ದ ಅಟಿಲ್ ಮಲ್ತೊಂದುಲ್ಲೇರು ಕೈತಲ್ದ ಇಲ್ಲದಾಯ್ಕೋ ತೂಪೆ ಏತು ದಿನ ಅಂಡ ಮುಕ್ಕಲ್ನ ಇಲ್ಲಲು ಅಟಿಲ ಬಂದೆ ಇನ್ನು ಪುಗೆ ಬರೋಂದುಂಡತ್ತ ಅಂಚಾಂಡ ಮಕ್ಕಳಿಗೆ ದಾದನ ತಿಕ್ಕುದುಂಡೆ ಆ ಬ್ರಾಣನ್ ಲೆತ್ತದಕ್ಕೆ ಏನೊಂದಿಲ್ಲೆ ಸ್ವಾಮಿ ಇರಿಗೆ ಓಲ್ ತಿಕ್ಕಂಡು ಪನ್ಲೆ ಅರಿ ಸಲಾಯಿ ಮತ್ತ ತಿಕ್ಕಂಡ ಇರೆಗೆ ಒಲ್ಪ ತಿಕ್ಕಂಡು ಎಂಗ್ಲೆಗ್ಲ ಒಂತ ಕೊರ್ಲೆ ಪೆಟ್ಮದಿ ಉಲ್ಲಲ್ಲಿ ಇಲ್ಲಲ್ಲಿ ಬೋಡಿ ತಿಂಡ ಎನ್ನ ಬುಡದಿನ ಕರಿಯಣಿ ಕನ್ನದ ದೀಪ ಅಡವು ದೀಪ ದಾಲೆತ್ತಂಡ ಕೊರ್ಲೆ ಸ್ವಾಮಿ ಬ್ರಾಣೆ ಪನ್ಪೆ ತುಲೆ ಏರಗ್ಲ ಪನೋಡ್ಚಿ ದಾಮಾಜಿ ಪಂತೆ ಪನ್ಪಿನಂಚನೆ ಭಾರಿ ಎಡ್ಡೆ ಅಧಿಕಾರಿ ಉಲ್ಲೆ ಅಡೆ ಪೋಲೆ ಇನ್ನು ಭಂಗ ಮಾತ ಪನುಲ್ಲೆ ಖಂಡಿತವಾದ ಸಹಾಯ ಮಲ್ಪೇರು ಎಡ್ಡೆ ಅಧಿಕಾರಿ ಯಾರು ಏರಗ್ಲ ಪನೋಡ್ಚಿ ಬ್ರಾಣೆ ಆಯಗ ಪಂಡೆ ಆಯನ ನನಿಕಗ ಪಂಡೆ ನನಿಕೆ ಮಾಮಗ ಪಂಡೆ 1 ಗಂಟೆ ಆನಗ 5,000 ಜನ ಸೇರಿದರು ದಾಮಾಜಿ ಪಂತನ ಇಲ್ಲದವರು. ಪಾಂಚಸಹಸ್ರ ಬ್ರಾಹ್ಮಣ ಅನ್ನವಾಂಚೂನಿ ನಿತ್ಯಾಂಚೆ ಪ್ರಾಣ ಪುಂಡಲೀಕ ವರದೆ ಪಾಂಡುರಂಗ ಹರಿವಿಠಾಲ 5,000 ಜನ ಸೇರಿದರು. ನಮ್ಮ ತುಳುಟು ಒಂಜಿ ಗಾದೆದ ಪಾತೆರ ಉಂಡು, ಮಂಡ್ಯದ ಬಾಯಿನ ಅಂಡಲ ಕಟ್ಟೋಲಿಗೆ ದೊಂಡೆದ ಬಾಯಿನ ಕಟ್ಟರೆ ಅಪುಜಿಯಿಂದ ಮುಲ್ಪ ಕೆಲವೇ ಕ್ಷಣೊಟ್ಟು ಇಡೀ ಊರಿಗೂ ಊರೇ ಆ ಸುದ್ದಿ ಪಗರ್ದಂಡು ಇತ್ತದ ಭಾಷೆಡ್ ಪನ್ಪನಂಡ ವೈರಲ್ ಆತಂಡು. 5,000 ಜನ ಸೇರಿದರು. ದಾಮಾಜಿ ಪಂತನ ಇಲ್ಲದೆ ಎದುರು ಉಲ್ಲಾಯ ದಾದಾಂಡಲ ಸಾಯ ಮಲ್ಪಲೆ ಭಾರಿ ಬಂಗೋಡುಲ್ಲ ದಾಲೆತ್ತಂಡ ಕೊರ್ಲೆ ದಾಮಾಜಿ ಪಂತ ಬತ್ತು ತೂಪೆ ಒಲ್ತುಡ್ದ ಸಹಾಯ ಮಲ್ಪನ ತನ್ನ ಇಲ್ಲಗೆ ಕನದ ರೀತಿ ನಂಚಿನ ದವಸ ಧಾನ್ಯలను ಮಾತ ಆ ಪ್ರಾಣಗೆ ಕೊರ್ದಾಂಡ್ ನನ್ನ ಒಲ್ತುಡ್ದು ಕೊರ್ಪೇನೆ ಅಪ್ಪಗ ಬುಡದಿ ಆಯ್ನಂಚಿನ ಸುಶೀಲಾದೇವಿ ಬತ್ತ ಪನ್ಪಲ್ ಸ್ವಾಮಿ ದಾಯ ಮಂಡೆ ಮಚ್ಚ ಮಲ್ಪೋರ ಕೊರೊಡು ಕೊರೊಡು ದಾನ ಬಡವೆರೆಗೆ ಕೊರೊಡು ಕೊರೊಡು ದಾನ ಬಡವೆರೆಗೆ ಕೊರೊಡು ಕೊರೊಡು ದಾನ ಬಡವೆರೆಗೆ ಕೇನಂಡ ರಾಜೆ ಕೊರೊಡು ನಮ್ಮ ಪ್ರಾಣ ಕೇನಂಡ ರಾಜೆ ಕೊರೊಡು ನಮ್ಮ ಪ್ರಾಣ ಕೊರೊಡು ಕೊರೊಡು ದಾನ ಬಡವೆರೆಗೆ ಕೊರಾಂದೆ ಪೋಂಡ ನರಕನಂಕ ಕೊರಾಂದೆ ಪೋಂಡ ನರಕನಂಕ ನಮ ಉಪಕಾರ ಮಲ್ಪಂದೆ ಈ ಬಡವೆರೆಗೆ ಉಪಕಾರ ಮಲ್ಪಂದೆ ಈ ಬಡವೆರೆಗೆ ಕೊರೊಡು ಕೊರೊಡು ದಾನ ಬಡವೆರೆಗೆ ಕೊರೊಡು ಕೊರೊಡು ದಾನ ಕೊರೊಡು ಕೊರೊಡು ದಾನ ಕೊರೊಡು ಕೊರೊಡು ದಾನ. ಆ ರಾಜಗ ಸಂದಾಯ ಮಲ್ಪರೆ ಎಂದು ಸಂಗ್ರಹ ಮಲ್ತದೀತಿ ನಂಚಿನ ಕಂದಾಯದ ರೂಪಿದ
ದವಸ ಧಾನ್ಯలుండు ಎದುರುದ ಜಾಲಡು ಆ ಉಗ್ರಾಣುಡುಂಡು ಅವನೇ ಕೊರ್ದು ಬುಡ್ಕ ರಾಜಗೂ ಸಂದಾಯ ಮಲ್ಪ ನಂಚಿನ ದವಸ ಧಾನ್ಯలుండు ಆಂಡ ಜನಕುಲು ಬದುಕಿಂಡಾತೆ ರಾಜಗೆ ಕೊರ್ಪುನ ಇಡೀ ಊರಿಗೆ ಊರೇ ಖಾಲಿ ಆದ ಪೊಂಡ ಏರಿಗೆ ಕಂದಾಯ ಕೊರ್ಪಿನಿದಾಯೆ ಪ್ರಜಾ ಜನಕುಲೇನ ಅಭಿವೃದ್ಧಿ ಮಲ್ಪೆರೆಗಂದು ಆಂಡ ಎಲ್ಲೆ ಪ್ರಜೆಕೆಲೆ ಇಚ್ಛ ಆಂಡ ಈ ಕಂದಾಯ ಕೊರ್ದು ದಾದ ಪ್ರಯೋಜನ ಅಂಚಾದ ಆಲೋಚನೆ ಮಲ್ಪನ ಬೊಡ್ಸಿ ದಾಮಾಜಿ ಪನ್ಪೆ ತುಲಾ ಒಂದು ಮಹಾರಾಜಗೆ ಸಂದಾಯ ಮಲ್ಪು ನಂಚಿನ ಎಲ್ಲ ಬರ್ಪೆ ಮಹಾರಾಜೆ ಅಂದೆ ಮಹಾರಾಜರೇ ಬರ್ಪೇರು ಕೇನುಂಡ ರಾಜೆ ಕೊರೊಡು ನಮ್ಮ ಪ್ರಾಣ ಹೆಚ್ಚ ಪಂಡ ದಾದ ನಂಗೆ ಗಲ್ಲು ಶಿಕ್ಷೆ ಕೊರ್ಪೇರು ಸ್ವೀಕಾರ ಮಲ್ಪುಗ ಈ ಜನಕಲ್ನ ಉದ್ಧಾರ ಮುಕುಲ್ನ ಪ್ರಾಣ ಒರಿಪಾಯಿರ ನಮ್ಮ ಪ್ರಾಣ ಪೋವಡು ಅಂದು ನಮ್ಮ ಹಿಂದೂ ಸಂಸ್ಕೃತಿಡು ಬುಡೇದಿನ ಧರ್ಮಪತ್ನಿಯಿಂದಲೇ ಪೋ ನಮ್ಮ ದಾಯಗ್ ಖಂಡನೀಯಾಯಿನಾಯೆ ಧರ್ಮ ಮಾರ್ಗೋಡು ನಡಪೆರೆ ಏಪಲ ಧರ್ಮ ಮಾರ್ಗೋಡು ನಡಪೆರೆ ಪ್ರೇರಣೆ ಕೊರ್ಪಿನಲ್ಲಿ ಈರ ಆಲ ಧರ್ಮ ಪತ್ನಿ ಇಜ್ಜಿಡ ಹೆಂಡತಿ ಪ್ರಾಣ ಹಿಂಡುತಿ ಇಂದು ದಾಸರ ಪಂಡಿರತ ಅಂಚ ಆಪುಂಡು ನನ್ನ ಗುರುಕುಲಾಗಿ ನಂಚಿನ ದಿವ್ಯಮಾತೆ ಶ್ರೀ ರಮಾದೇವಿ ಆರು ಬಾರಿ ಶೋಕದ ಒಂಜಿ ಪಾತೆರ ಪನ್ಪೇರೆ ಪುರುಷಗೂ ಪುರುಷಾರ್ಥ ಕೊರ್ಪಿನಾಲ್ ಸ್ತ್ರೀಯಿಂದ ಅವು ಧರ್ಮ ಆದಿಪ್ಪು ಅರ್ಥ ಆದಿಪ್ಪು ಕಾಮ ಆದಿಪ್ಪು ಮೋಕ್ಷ ಒಂದು ತಿಕ್ಕುನು ಸ್ತ್ರೀನ ಮೂಲಕ ಅವು ಬುಡಿದಿನ ರೂಪಡಾದಿಪ್ಪು ಅಪ್ಪನ ರೂಪಡಾದಿಪ್ಪು ಸಹೋದಿನ ರೂಪಡಾದಿಪ್ಪು ಶಿಕ್ಷಕಿನ ರೂಪಡಾದಿಪ್ಪು ಗುರುನ ರೂಪಡಾದಿಪ್ಪು ಕುಡಂಜಿ ಪಾತೆರ ಪನ್ಪೇರೆ ಧರ್ಮನಿಷ್ಠೆ ಇದ್ದಂಚಿನಂಚಿನ ಗೃಹಸ್ಥೆ ಬ್ರಹ್ಮನಿಷ್ಠೆ ಇದ್ದಂಚಿನಂಚಿನ ಸನ್ಯಾಸಿ ಮುಕುಲ್ ರಡ್ಡು ಜನತಲ ಅದಪ್ಪತನ ಶತಸಿದ್ಧ ಅಂತ ನಕ್ಕು ಧರ್ಮನಿಷ್ಠೆ ಇಪ್ಪೊಡು ಅಂಚಾದು ಆ ಖಜಾನೆದ ಬೀಗದತ್ತೆ ದಾಮಾಜಿ ಪಂತೆ ಅಲ್ಪ ಜಿಂಜಾದೀತಿನಂಚಿನ ಮಾತಾ ದವಸ ಧಾನ್ಯಗಳನ್ನು ಪಟ್ಟೊಂದುಲ್ಲೇ ಕೆಲವೇ ನಿಮಿಷಡು ಇಡೀ ಖಜಾನೆ ಖಾಲಿ ಆದು ಹೋತು ಬತ್ತಿನಂಚಿನ 5,000 ಜನ ಗೋಣಿಡು ಜಿಂಜಾವನ್ನು ಪೋಂದುಲ್ಲೇರು ದಾಮಾಜಿ ಕೆಡ್ಡ ಮಲ್ಪಡ ಆ ಪಾಂಡುರಂಗ ವಿಠಲನ ಆಶೀರ್ವಾದ ನಿನ್ನ ಇಪ್ಪಡು ಎಂದು ಆಶೀರ್ವಾದ ಮಲ್ತದ ಪೋಂದುಲ್ಲೇರು ದಾಮಾಜಿನ ಕಣ್ಣಿಡು ಆನಂದ ಬಾಷ್ಪಲು ಜತ್ತೊಂದುಂಡು ಹೇ ವಿಠಲ ಪಾಂಡುರಂಗ ಒಂದು ಮಾತು ನಿಕ್ಕು ಸಮರ್ಪಣೆ ಒಂದು ಮಾತು ನಿಕ್ಕು ಸೇರ್ದಿನ ಅಂಚಾದು ಈ ಜನಕಲ್ನ ರೂಪಡು ಬತ್ತದ ಪಂಪಿನಂಚಿನ ಭಾವನೆಡು ಒಂದಿನ ಮಾತು ಸಮರ್ಪಣೆ ಮಲ್ತದೆ ಒಂದು ನಿಕ್ಕು ಸೇರ್ದಿನ ಅಂದು ಪ್ರಾರ್ಥನೆ ಮಲ್ತೊಂದಲ್ಲಿ ಆತ ಪೊರ್ತುಗೂ ಆ ಊರುಡು ಮೊಜುಮ್ದಾರ್ ಕಾನಡ ಪನ್ಪಿನಂಚಿನ ಓರಿ ಬ್ರಾಣೆ ಆಯಗ್ ತಂಕ್ ದಾಮಾಜಿ ಪಂತನ ಅಧಿಕಾರ ತಂಕ್ ತಿಕ್ಕುಡು ಪನ್ಪಿನಂಚಿನ ಆಸೆ ಇತ್ತಂಡು ಆಯೆ ಸೀದಾ ಪೋಯೆ ಬೀದರ್ ಸಂಸ್ಥಾನದ ಮಹಾರಾಜ ತಿತ್ತಿನಂಚಿನ ಹುಮಾಯೂನುಡ ಪೋದು ದೂರು ಕೊರೊಂದುಲ್ಲೆ ಸ್ವಾಮಿ ನಿಕ್ಲೆಗೆ ಸಂದಾಯ ಆಪಿನಂಚಿನ ದವಸ ಧಾನ್ಯలను ಕಂದಾಯನ ಮಾತ ಜನಕಲಿಗೆ ಪಟ್ಟೊಂದುಲ್ಲೆ ಆ ದಾಮಾಜಿ ಒಂದು ಅನ್ಯಾಯ ಮಲ್ತೊಂದುಲ್ಲೆ ಆಯೆ ಅಪ್ಪಗ ले आओ वो दामाजी को हाथ न पाओ बांधावो उड़ा दियो थोप के मुख से माथे सूल थरावो आ हुमायून महाराजे पूर्वापर आलोचने मल्पंदे दूतरन कड़पावंदुल्ले कड़पाद लेतोन बले ओಯ್ತೋನ್ बले आयन दामाजिन ಆಯ್ಗೆ ಗಲ್ಲು ಶಿಕ್ಷೆ ಕೊರಕ ಅಂದ ಆ ಹುಮಾಯೂನ್ ರಾಜದೂತರ ಬರೊಂದುಲ್ಲೆರು ದಾಮಾಜಿ ಪಂತನ ಕೈತಲೆ ಬತ್ತದು ಮಹಾರಾಜರನ್ನ ಆದೇಶ ಆತಂಡು ಪಿದಾಡ್ಲೆ ಇತ್ತಾನೆ
ಕೈಕಾರ್ಗ ಮಾತ ಕೋಳ ಪಾಡಿಯರು ಅಪಗ ಸುಶೀಲಾದೇವಿ ಬತ್ತ ಕಾರ್ಗ ಬೂರ್ವ ವಿಠಲ ಪಾಂಡುರಂಗ ವಿಠಲ ಹರಿಪೂಜೆ ಗೈವ ಕರಗಳಿಗೆ ಶೃಂಖಲೆಯೇ ಹರಿಪೂಜೆ ಗೈವ ಕರಗಳಿಗೆ ಶೃಂಖಲೆಯೇ ಹರಿಸೇವೆ ಗೈವ ತನುವಿಗೆ ದಂಡನೆಯೇ ಹರಿಭಕ್ತಿಗೆ ದೊರಕುವುದು ಇದುರು ರಾಜದಂಡನೆಯೇ ಹರಿಭಕ್ತರಿಗೆ ಸದಾ ಘೋರ ಕಷ್ಟಗಳೇ ಹರಿಭಕ್ತರಿಗೆ ಸದಾ ಕಷ್ಟಗಳೇ ವಿಠಲ ಹೇ ಪಾಂಡುರಂಗ ವಿಠಲ ನಿನ್ನ ಪಾದದ ಮಿತ್ತು ವಿಶ್ವಾಸದ ಇದು ನಮ್ಮನ ಜೀವನನು ನಡಪಾವಂದಿಲ್ಲ ಹರಿಭಕ್ತರಿಗೆ ಈ ಸ್ಥಿತಿ ಬರ್ಪನಾಂಡ ಎಲ್ಲೆಡ್ದಿಂಚಿ ನಿನ್ನನ್ನು ಏರು ಭಜನೆ ಮಲ್ಪರು ಏರು ಪೂಜೆ ಮಲ್ಪರು ನಮ್ಮದಾಲ ಅಧರ್ಮ ಮಲ್ತಾರ ನಂಗೆ ನಾಯಿ ಶಿಕ್ಷೆ ದಾಮಾಜಿನ ಕಾರ್ಗೆ ಉಲ್ಲುವರು ಸುಶೀಲಾದೇವಿ ಸ್ವಾಮಿ ಇರ್ನೊಟ್ಟಿಗೆ ಅಲ್ಲ ಬರ್ಪೆ ಇದಕ್ಕೆ ಪ್ರೇರಣೆ ಕೊಡ್ತೀನಲ್ಲಿ ಯಾನೆ ಕಂದಾಯ ಸಂಗ್ರಹ ಮಧ್ಯ ರೀತಿ ನಂಚಿನ ದವಸ ಧಾನ್ಯಗಳನ್ನು ಬಡಬಗ್ಗರಿಗೆ ನಮ್ಮ ಪಟ್ಟುಗ ಅಂದ ಇರಗೆ ಪ್ರೇರಣೆ ಕೊಡ್ತೀನಲ್ಲಿ ಯಾನೆ ಅಪರಾಧಿ ಯಾನ್ ಬರ್ಪೆ ಇರ್ನೊಟ್ಟಿಗೆ ಪನ್ನಗ ದಾಮಾಜಿ ಪಂಪಿ ಈ ಮೂಲೆ ಇಪ್ಪಡು ಜೋಕುಲ್ ಬಾಲ್ಯಲುಲ್ಲ ಅಕ್ಲೆನ್ ತೂವಂದಿಪ್ಪುಲ ಆ ವಿಠಲನ ಇಚ್ಛೆ ಎಂಚೊಂಡ ಅಂಚಾಪು ಅಲ್ಪದ ಪಿದಾಡಿಯೇ ಹೋಯ್ತೊಂದು ಪೋಂದುಲ್ಲೇರು ಜನಕುಲು ಮಾತ ತೂವೊಂದುಲ್ಲೇರೆ ಕಣ್ಣ ನೀರು ಪಾಡೊಂದುಲ್ಲೇರೆ ದಾಮಾಜಿ ವಾ ಸ್ಥಿತಿ ಬರ್ತಂಡೆ ನಿಕ್ ಎಂಕ್ಲರಾದ ನಿಕ್ ಶಿಕ್ಷೆ ಬರ್ತಂಡತ ನಿನ್ನ ಪ್ರಾಣ ಬೋಪಿನಂಚಿನ ಸ್ಥಿತಿ ಬರ್ತಂಡದ ಎಂಕ್ಲಿಗಾದ ಆ ವಿಠಲ ನಿನ್ನನ್ನು ರಕ್ಷಣೆ ಮಲ್ಪಡು ಆ ವಿಠಲನ ಕೃಪೆ ನಿಕ್ಕ ನಿನ್ನ ಮಿತ್ತ ಇಪ್ಪಡು ಎಂದು ಪ್ರಾರ್ಥನೆ ಮಲ್ತೊಂದುಲ್ಲೇರು ಒಯ್ತೊಂದು ಪೋಂದುಲ್ಲೇರು ರಾಜಭಟರು ಏಕ ಪ್ರಕಾರವಾದ ಪೋಂದುಲ್ಲೇ ದೂರೊಡ್ದು ಆ ಪಂಡರಾಪುರದ ಗೋಪುರ ತೋಜುಂಡು ಆ ಪಂಡರಾಪುರದ ಗೋಪುರ ತೋಜನಗ ರೋಮಾಂಚನ ಒಂದುಂಡು ದಾಮಾಜಿ ಪಂತಗು माझी माहेर पंढरी माझी माहेर पंढरी माझी माहेर पंढरी आहे भिवरी चाकरी आहे भिवरी चाकरी माझे माहेर पंढरी माझे माहेर पंढरी आहे भिवरी चाकरी आहे भिवरी चाकरी माझी बहीण चंद्रभाग माझी बहीण चंद्रभाग करीत असे पापभंग आ राज पटेल ಭಿನ್ನೈಪ ಮಲ್ತೊಂದುಲ್ಲೆ ಯಾನು ವರ ಪಾಂಡುರಂಗ ವಿಠಲನ ದರ್ಶನ ಮಲ್ಪೋಡು ಇಂಕೊಂದು ಅವಕಾಶ ಕೊರ್ಲೆ माझी बहीण चंद्रभाग माझी बहीण चंद्रभाग करीत असे पापभंग करीत असे पापभंग माझे माहेर पंढरी माझे माहेर ಬೇಗ ಬರೋಡು ಪಂಡದು ಆನ ಕೈ ಕಾರಿಗೆ ಮಾತ
ಕಟ್ಟದಿ ತಿಂಚನ ಕೋಡನ್ ಮಾತು ಗಿತ್ತೇರು ಚಂದ್ರಭಾಗ ತುದೆಟ್ ಮೀದು ಆ ಪಂಡರಿನಾಥನ ದರ್ಶನ ಮಲ್ಪೆರೆ ಬಲ್ತೊಂದು ಪೋಂದುಲ್ಲೆ ಏಕ ಜನಾರ್ದನಿ ಶರಣ ಏಕ ಜನಾರ್ದನಿ ಶರಣ ಏಕ ಜನಾರ್ದನಿ ಶರಣ ಏಕ ಜನಾರ್ದನಿ ಶರಣ ಗರಿಮಾ ಹೇರತಿ ಆಠವಣ ಗರಿಮಾ ಹೇರತಿ ಆಠವಣ माझे माहेर माझे माहेर ಉರೈ ಬತ್ತರೆ ದಾಮಾಜಿ ನಾಮ ಸಂಕೀರ್ತನೆ ಅವಂದುಂಡು ಆ ಪಾಂಡುರಂಗ ವಿಠಲನ ಎದುರು ಉಂಟು ವಿಠಲ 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 विठ्ठल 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 ಆ ಪಾಂಡುರಂಗನ ಭಜನೆ ಮಲ್ತೊಂದು ನಲ್ತೊಂದುಲ್ಲೇ ಆ ದರ್ಶನ ಆತದು ಆ ಪಂಡರಿನಾಥದ ಪ್ರಾರ್ಥನೆ ಮಲ್ತೊಂದಲ್ಲಿ ವಿಠಲಯ ವಿಠಲಯ ಜಗನ್ನಾಥ ನೀ ಕರುಣಿಸದೆ ನಿರಾಕರಿಸಿದರನ್ನ ಸಾಕುವರ್ಯಾರೋ ವಿಠಲ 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 ಹೇ ವಿಠಲ ನಿನ್ನಡ ಪ್ರಾಣ ಭಿಕ್ಷಕೇನ್ರಿ ಅನ್ಬೈಜಿ ಎನ್ನ ಪ್ರಶ್ನೆ ಐತೆ ಧರ್ಮ ಮಾರ್ಕೊಡು ನಡತಿ ನಾಯಗ ಇಂಚಿನ ಸ್ಥಿತಿ ಬರೋಡ ಎಲ್ಲ ಜನಕುಲಕ್ಕೆ ಏನು ಬರುತ್ತಾ ನಾನು ಮಲ್ತಿನ ಧರ್ಮನ ನಿನ್ನ ಇಚ್ಛೆ ಎಂಚುಂಡ ಅಂಚನೆ ಆವಿಡ ನೀ ಕರುಣಿಸದೆ ನಿರಾಕರಿಸಿದಾರೆಲ್ಲ ಸಾಕುವರ್ಯಾರೋದಯ ಕರಮೂರುತಿ ವಿಠಲ ವಿಠಲ ಆ ಪಾಂಡುರಂಗದ ಪ್ರಾರ್ಥನೆ ಮಲ್ತದ ಬಿದಾಯಿ ಬೈದೆ ಕೈಕಾರುಗ ಕುಡರ ಕೋಳ ಮಾತ ಕಟ್ಟಿಯರು ಒಯ್ತೊಂದು ಪೋವೊಂದುಲ್ಲೆರು ದಾಮಾಜನ ಈ ಪ್ರಾರ್ಥನೆ ಕೇಳುಜ ಆ ಪಾಂಡುರಂಗ ವಿಠಲಗು ಕೆಲವೇ ಒಂಜಿ ಪೊರ್ಲು ಕಂಠದ ಜವಣನ ರೂಪಡು ಆ ಪಾಂಡುರಂಗ ವಿಠಲೆ ಮಹಾರಾಜ ಹುಮಾಯೂನನ ಆಸ್ಥಾನಗ ಬೈದೆ ಬತ್ತದು ಉಂತದೆ ಆ ಮಹಾರಾಜನ ಎದುರುಡು ಪೊರ್ಲು ಕಂಠದ ರೂಪ ಎಂಚ ಇತ್ತೆ ಆಯೇ ಖಾಲಿ ಕೌಪೀನ ಮಾತ್ರ ಆಯನ ಇಡೀ ಶರೀರಡುಂಡು ಕಪ್ಪುದ ಬಣ್ಣ ಬಾರಿ ಪೊರ್ಲುದ ರೂಪ ಗುಂಗುರು ಕೂಜಲು ಆ ದಿವ್ಯ ರೂಪನು ತೂದು ಮರ್ಲು ಪತ್ತಂಡಿಗೆ ಆ ಹುಮಾಯೂನ್ ಮಹಾರಾಜ ಬತ್ತದ ಪನೊಂದುಲ್ಲೇ ಕಾರ್ಗ ಅಡ್ಡ ಬೋರ್ಯೆ ಕಾರ್ಗ ಅಡ್ಡ ಬೋರ್ಯೆ ದನಿಕಲೆ ಕಾರ್ಗ ಅಡ್ಡ ಬೋರ್ಯೆ ಕಾರ್ಗ ಅಡ್ಡ ಬೋರ್ಯೆ ದನಿಕಲೆ ಕಾರ್ಗ ಅಡ್ಡ ಬೋರ್ಯೆ दामाजी पंतेरे ಎಲ್ಲ ಉಳ್ಳಾರೆ दामाजी पंतेरे ಎಲ್ಲ ಉಳ್ಳಾರೆ ಪಣವುಗೆ ತೊಂದು ರಶೀದಿ ಕೊರಲೆಯ ಕಾರ್ಗ ಅಡ್ಡ ಬೋರೆ ದನಿಕಲೆ ಕಾರ್ಗ
अड्डा बोरे धनिकुले कारग अड्डा बोरे दामाजी पंतेर ಏರಿಯಾಯಿ ದಾಯಿಗೆ ಬೈದ ಹುಮಾಯೂನ್ಗೆ ಏನೊಂದುಲ್ಲೆ ಎನ್ನ ಪುದರ್ ವಿಠು ಮಹಾರ್ ಪಂಡದು ಯಾನ ದಾಮಾಜಿ ಪಂತೆನ ಚಾಕರಿದಾಯ ದಾಮಾಜಿ ಪಂತೇರ್ ಎನ್ನ ಉಳ್ಳಾರ ದಾಮಾಜಿ ಪಂತೇರ್ ಎನ್ನ ಉಳ್ಳಾರ ಪಣವುಗೆ ತೊಂದು ರಶೀದಿ ಕೊರ್ಲೆ ಕಾರಗ ಅಡ್ಡ ಬೋರೆ ಇರಗೆ 10,000 ಕಂದಾಯ ಸಂಧಾನೆ ಮಲ್ಪೊಡು ದಾಮಾಜಿ ಪಂತೇರಿ ಎನ್ನನ್ನು ಕಡಪುಡ್ತೇನೆ ಇಲ್ಲ ಈ ಚಿರಾವುಡು ಕಾಸುಂಡು ಲೆಕ್ಕ ಮಲ್ಪುಲೆ ಆ ದಿವ್ಯ ರೂಪವನ್ನು ತೂದು ಹುಮಾಯೂನು ಆಲೋಚನೆ ಮಲ್ತೊಂದುಲ್ಲಿಗೆ ಕೇಂದ್ರಿಗೆ ಯಾರಿ ಏರಿ ವೇದೊಳಗು ತೋಜಾಂದಿನಾಯೆ ಶಾಸ್ತ್ರೊಳಗು ತಿಕ್ಕಾಂದಿನಾಯೆ ವೇದೊಳಗು ತೋಜಾಂದಿನಾಯೆ ಶಾಸ್ತ್ರೊಳಗು ತಿಕ್ಕಾಂದಿ ಎನ್ನ ದಾಸರನ ಚಾಕ್ರಿದಾಯೆ ವಿಠು ಮಹಾರ್ ಯಾನ कारग अड्डा बोरे धनिकुले कारग अड्डा बोरे कारग अड्डा बोरे धनिकुले कारग अड्डा बोरे दामाजी पंतिरन चाकरिदाय विठु महार पंडदेन्न पुदार तुले अंक पुरुषोत्तिजी ಈ ಚಿರಾವುಡು ಕಾಸುಂಡು ಏತ್ ಕಾಸುಂಡು ಲೆಕ್ಕ ಮಲ್ತು ತೂಲೆ ಸಮ ಉಂಡ ಎಂಕ ರಶೀದಿ ಕೊರಡು ಕಾಸು ಲೆಕ್ಕ ಮಲ್ತೊಂದುಲ್ಲೇರು ಆ ವಿಠು ಮಹಾರ್ನ ರೂಪೋಡು ತೂದು ಮರ್ಲು ಪತ್ತದುಂಡು ಹುಮಾಯೂನ್ ಮಹಾರಾಜ ಈ ದಾಮಾಜಿ ಪಂತನ ಚಾಕ್ರಿ ಮಲ್ಪನಾಯತ್ತ ನಿಕ್ಕೆ ಏತ್ ಸಂಬಳ ಕೊರ್ಪೇರಾರು ಆರು ಎಂಕ್ 1 ಲಕ್ಷ ಕೊರ್ಪೇರು 1 ಲಕ್ಷ ಕೊರ್ಪೇರ ಈ ಎನ್ನ ಚಾಕ್ರಿ ಮಲ್ಪನ ನಿಕ್ಕೆ 2 ಲಕ್ಷ ಕೊರ್ಪೆ ಆಪುಜಿ ಸ್ವಾಮಿ 5 ಲಕ್ಷ ಕೊರ್ಪೆ ಆಪುಜಿ ಸ್ವಾಮಿ 10 ಲಕ್ಷ ಕೊರ್ಪೆ ಈ ಎನ್ನೊಟ್ಟಿಗೆ ಚಾಕ್ರಿ ಮಲ್ಪೋಡು ವಿಠು ಮಹಾರ್ ಪನ್ನೊಂದುಲ್ಲೇ ಸ್ವಾಮಿ ಅಂಚ 10-15 ಲಕ್ಷ ಕೊರ್ಪಿನಕಲು ಜಿಂಜ ಜನ ಉಲ್ಲೇರು ಎಂಕ್ 1 ಲಕ್ಷ ಕೊರ್ಪಿನಕಲು ಬೋಡು ಅವು ದಾಮಾಜಿ ಕೊರ್ಪೆ ಅಂಚಾದಿ ಆಯನ ಚಾಕ್ರಿ ಮಲ್ತೊಂದುಲ್ಲೇ ಇಂಚಿನ ಪೊರ್ಲಿಯ ನಿನ್ನ ರೂಪ ಎಂಕ್ ರಶೀದಿ ಕೊರ್ಲೆ ಆ ರಶೀದಿಗೆ ತೊಂದು ಮಾಯ ಆತೆಗೆ ಆ ವಿಠೂರ್ ಮಹಾರ್ ಮರ್ಲು ಪತ್ತದಿಂದ ಆ ರೂಪನ್ನು ತೂದು ಹುಮಾಯೂನ್ ಮಹಾರಾಜ ಬಲ್ತೊಂದುಲ್ಲೇ ಪಿದಾಯಿ ಒಡೆಬೋಯ ವಿಠು ಒಡೆಬೋಯ ಬಲ್ತೊಂದು ಬರೊಂದುಲ್ಲೇ ಹುಮಾಯೂನ್ ಮಹಾರಾಜ मुझे बता विठु धेडकू मुझे बता विठु धेडकू मुझे बता मुझे बता विठु धेडकू मुझे बता नहीं तो मेरी जान अब ही जात नहीं तो मेरी जान अब ही जात उन दर्शन बिन मन नहीं पावन उन दर्शन बिन वही शोक से सब ही रात दिन मुझे बता विठु धेडकू मुझे बता विठु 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 ಬಲ್ತೊಂದು ಬರೊಂದುಲ್ಲೆ ಹುಮಾಯೂನ್ ಅಪ್ಪಗೆ ಎದುರುಡ್ದು ದಾಮಾಜಿ ಪಂತೆ ಬರೊಂದುಲ್ಲೆ ದಾಮಾಜಿ ಪಂತನು ಒಯ್ತೊಂದು ಬರೊಂದುಲ್ಲೆ ಬತ್ತದು ಆ ಹುಮಾಯೂನ್ ಮಹಾರಾಜ ಬತ್ತದು ಆ ದಾಮಾಜಿ ಪಂತನ ಕಾರಿಗೆ ಬೂರಿ ದಾಮಾಜಿ ಏನನ್ನು ಮಾಪು ಮಲ್ಪಲ ಏನದ್ದು ಮಾಮಲ್ಲ ಅಪರಾಧ ಅಂಡಿ ನಿನ್ನಂಚಿನ ಧರ್ಮನಿಷ್ಠಗೂ ಭಕ್ತಿಗೆ ನಾನು ಅನ್ಯಾಯ ಮಲ್ತೆ ಆ ರಾಜ ಭಟರು ಕೈಕಾರ ಕಟ್ಟಿನಂಚಿನ ಕೋಳ ಮಾತ ಗಿಡ್ಪಾಯರು ದಾಮಾಜಿ ಎಂಕು ಮಲ್ಲ ಒಂಜಿ ಸಹಾಯ ಮಲ್ಪೊಡಿ ದಾದಪಲ್ಲೆ ಮಹಾರಾಜರೇ ದಾದ ಮಲ್ಪೊಡಿ ಅನ್ನ ಆ ವಿಠು ಮಹಾರನ್ ಹೊರ ತೋಜಾಲ ಎಂಕ ಓಲ್ಲೆ ಎಂಕು ಹೊರ ತೋಡಾಯ ಏರ್ ಬತ್ತಿತ್ತೇರು ಸ್ವಾಮಿ ಏನಾರ ಏರ್ಲ ಇತ್ತಿಜೇರಿ ಅಂಚಿನ ಬೇಲೆ ದಕ್ಕಲಿ ಏರ್ಲ ಇತ್ತಿಜೇರಿ ವಿಠು ಮಹಾರ್ ಎಂಚೈತೆ ಆಯೆ ಆ
ಆ ವಿಟುಮಹಾರ್ನ ಪೊರ್ಲು ಕಂಠದ ರೂಪನು ವರ್ಣನೆ ಮಲ್ತೊಂದುಲ್ಲೇ ಆ ಹುಮಾಯೂನ್ ಮಹಾರಾಜ ಅಪ್ಪಗ ಬತ್ತಿನಾಯಿ ಬೇರೆ ಬೇತೆ ಏರ್ಲಾತ್ ನನ್ನ ಆರಾಧ್ಯ ಮೂರ್ತಿ ಆಯ್ನಂಚಿನ ಪಾಂಡುರಂಗ ವಿಠಲೆ ಸ್ವಾಮಿ ಮೂಕಂ ಕರೋತಿ ವಾಚಾಲಂ ಪಂಗೂಂ ಲಂಘಯತೆ ಗಿರಿಂ ಯತ್ಕೃಪಾತಮಹಂ ವಂದೇ ಇನ್ನ ಕೃಪೆ ಆಂಡ ಅನುಗ್ರಹ ಆಂಡ ಹೂವ ಸಾಧ್ಯ ಎನ್ನಂಚಿನ ಪಾಮರನ ಮಿತ್ತಿ ಇಂಚಿನ ಮಾಮಲ್ಲ ಅನುಗ್ರಹ ಮಲ್ತಾರತ್ತ ಇಂಚಿನ ಕೃಪೆ ಮಲ್ತಾರತ್ತ ಸ್ವಾಮಿ ಬಲೆ ಆ ವಿಟುನ್ ಯಾನ್ ತೋಚು ಬಾವೆ ಪಂಡರಾಪುರಗೂ ಹೋಯ್ತಂದು ಪೋಂದುಲ್ಲೇ ಹುಮಾಯೂನ್ ಮಹಾರಾಜ 2 ಜನಲ ಬೈದರು ಪಂಡರಾಪುರ ಏ ಹೋ ವಿಠಲೆ ಭಕ್ತ ಜನ ವತ್ಸಲೆ ಹೇ ಹೋ ವಿಠಲೆ ಭಕ್ತ ಜನ ವತ್ಸಲೆ ಕರುಣಾ ಕಲ್ಲೋಳೆ ಕರುಣಾ ಕಲ್ಲೋಳೆ ಪಾಂಡುರಂಗಿ ಪಾಂಡುರಂಗಿ ಭಕ್ತ ಜನ ವತ್ಸಲೆ ಹೇ ಹೋ ವಿಠಲೆ ಭಕ್ತ ಜನ ಪಾಂಡುರಂಗ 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 ವಿಠಲ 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 ಆ ಪಂಡರೀನಾಥ ಪಾಂಡುರಂಗೆ ದರ್ಶನ ಕೊರತೆ ದಾಮಾಜಿ ಪಂತಗ ತನ್ನ ದಿವ್ಯ ಮಂಗಲ ರೂಪದ ದರ್ಶನ ಕೊರಂಡ ವಿಟುಮಹಾರ್ನ ರೂಪಡು ಆ ಹುಮಾಯೂನ್ ಮಹಾರಾಜಗೆ ದರ್ಶನ ಕೊರತೆಗೆ ಇಂಚ 2 ಜನಕಲ ಆ ಪಾಂಡುರಂಗ ವಿಠಲನ ದರ್ಶನ ಹಿಡಿದು ಬೊಕ್ಕ ತನ್ನ ಅಧಿಕಾರವು ರಾಜೀನಾಮೆ ಕೊರದು ಆ ಪಂಡರಾಪುರಡೆ ದೇವರನ್ನ ಸೇವೆ ಮಲ್ತೊಂದು ಬಾಕಿತ್ತಿನಂಚಿನ ತನ್ನ ಬದುಕದ ಜೀವನದ ಅಂತಿಮ ಭಾಗನು ಆ ಪಾಂಡುರಂಗನ ಚರಣ ಕಮಲುಗ ಅರ್ಪಣೆ ಮಲ್ಪಿದೆ ಅಂಚಿನ ಧರ್ಮ ಜೀವ ನೋಡಿ ಪೊಡು ನರಮಾನಿ ಧರ್ಮ ಜೀವ ನೋಡಿ ಪೊಡು ಧರ್ಮ ಜೀವ ನೋಡಿ ಪೊಡು ನರಮಾನಿ ಧರ್ಮ ಜೀವ ನೋಡಿ ಪೊಡು ಧರ್ಮ ಧರ್ಮನು ತೆರೆದು ನರಮಾನಿ ಧರ್ಮ ಧರ್ಮನು ತೆರೆದು ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೊಡು ನರಮಾನಿ ಧರ್ಮ ಜೀವ ನೋಡಿ ಪೋಡು ಧರ್ಮ ಜೀವ ನೋಡಿ ಪೋಡು ನರಮಾನಿ ಆದಿತ್ಯನಾಯೇ ಧರ್ಮ ಜೀವನ ನಡಪಾವಡು ಪಂಪಿನಂಚಿನ ಸಂದೇಶನ ಕೊಟ್ಟಿನಂಚಿನ ಮಾಮಲ್ಲ ಭಕ್ತೆ ದಾಮಾಜಿ ಪಂತೆ ఆయన ಜೀವನ ఆయన ಬದುಕು ನಂಗೆ ಮಾತ ಆದರ್ಶ ಆದಿಪ್ಪಡು ಪಂಪಿನಂಚಿನ ಸಂದೇಶದ ಮೂಲಕ ಇನ್ನಿತ ಕಥೆಗೆ ಮಂಗಳದ ಸುಗಿಪು ಪನ್ಪ್ರೆ ಅವಕಾಶಕ್ಕೆ ಏನೊಂದುಲ್ಲೇ ತುಳುವ ಸಿರಿ ಕುಡ್ಲ ಈ ಸಂಸ್ಥೆ ಅಪ್ಪೆ ರಾಜರಾಜೇಶ್ವರನ ಈ ದಿವ್ಯ ಸಾನ್ನಿಧ್ಯಡು ಒಂಜಿ ಮಾಮಲ್ಲ ಸಾಂಸ್ಕೃತಿಕ ಚರಿತ್ರೆನ ಬರೆಯೊಂದುಂಡು 5 ದಿನದ ಹರಿಕಥಾ ಉಚ್ಚೆ ಅವಲ ತುಳು ಭಾಷೆಡು ಒಂದು ವಿಶೇಷವಾಯಿನಂಚಿನ ಈ ಒಂದು ಸಾಂಸ್ಕೃತಿಕ ಉಚ್ಚೆಯನ್ನು ಆಯೋಜನೆ ಮಾಡ್ತಿಂಡು ನೆಕ್ ಕಾರಣಕರ್ತರಾಯನಂಚಿನ ನೆತ್ತ ಅಧ್ಯಕ್ಷರಾಯನಂಚಿನ ಗುರುಕಾರಾಯನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೊಕ್ಕ ಮಾತಾ ಪದಾಧಿಕಾರಿಗಳಿಗೆ ಎನ್ನ ಉಡಲ್ದಿಂಜಿನ
ಸೊನ್ಮೇಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಈ ಅವಕಾಶಗೂ ಕುಡೋರ ಮಾತೆರಗ್ಲ ಎನ್ನ ಉಳಲ್ದಿಂಜಿನ ಸೊನ್ಮೇಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಇನ್ನಿತ ಈ ಹರಿಕತೆಗೂ ಹಿಮ್ಮೇಳು ಸಹಕಾರ ಕೊಡ್ತಿನಾರು ಶ್ರೀ ರಮೇಶ್ ಹೆಬ್ಬಾರ್ ಹಾರ್ಮೋನಿಯಮಡು ಅಂಚನೆ ಶ್ರೀ ಕೆ ಸುರೇಶ್ ತಬ್ಲುಡು ಅಂಚನೆ ಸತೀಶ್ ಕಾಮತೆರು ತಾಳೋಡು ಸಹಕಾರ ಕೊಲ್ತೆರು ಮೊಕ್ಲೆಗ್ಲ ಎನ್ನ ಉಳಲ್ದಿಂಜಿನ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಆ ಅಪ್ಪನ ಅನುಗ್ರಹ ಇಪ್ಪಡು ಎಂಗ್ಲಿಗೆ ಹರಿಕತೆಗೆ ಕ್ರೌಡ್ ಬೊಡ್ಚಿ ಆಡಿಯನ್ಸ್ ಇತ್ತಂಡ ಯಾವ ಆಡಿಯನ್ಸ್ 10 ಜನ ಇತ್ತಂಡ ಯಾವ ಕೇನೋಡು ಆತೆ ನಿಖಲು ಮಾತ ಭಾರಿ ಶ್ರದ್ಧೆಡು ಇನ್ನು ಶ್ರವಣ ಮಲ್ದರು ಅಂಚಾದ ಈ ಹರಿಕತೆ ಅಪ್ಪನ ಪಾದಗೂ ಸಂದಾಯ್ತ ಆತಂಡ ಪನ್ಪೆನಂಚಿನ ವಿಶ್ವಾಸ ಎಂಕ್ ನಿಕ್ಲೆಗೆ ಮಾತೆರೆಗ್ಲ ಆಯುರಾರೋಗ್ಯ ಐಶ್ವರ್ಯ ಕೊರದು ಆ ಅಪ್ಪ ಅನುಗ್ರಹ ಮಲ್ಪಡು ಪನ್ಪೆನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಇನ್ನಿತ ಹರಿಕತೆಗೆ ಮಂಗಳ. ಜಗದೀಶ್ವರಿ ಜಯ ಮಾತಾ ಭವಾನಿ, ಜಗದೀಶ್ವರಿ ಜಯ ಮಾತಾ ಭವಾನಿ, ಕಾರುಣ್ಯ ಲಾವಣ್ಯ ಅಖಿಲಾಂಡೇಶ್ವರಿ, ಕಾರುಣ್ಯ ಲಾವಣ್ಯ ಅಖಿಲಾಂಡೇಶ್ವರಿ, ಜಗದೀಶ್ವರಿ ಜಯ ಮಾತಾ ಭವಾನಿ. हे शिव शंकरी त्रिलोकपालिनी, हे शिव शंकरी त्रिलोकपालिनी, शरणागत परिपालिनी, शरणागत परिपालिनी, जगदीश्वरी जय माता भवानी, जगदीश्वरी जय माता भवानी. कायेन वाचा मनसेन्द्रियैर्वा बुद्ध्यात्मना वा प्रकृते स्वभावात् करोमि यत् सकलं रमाम्बिकायै समर्पयामि. अच्युतं केशवं रामनारायणं कृष्णदामोदरं वासुदेवं भजे, श्रीधरं माधवं गोपिकावल्लभं जानकीनायकं रामचन्द्रं. काले वर्षतु पर्जन्यः पृथिवी सस्यशालिनी, देशोऽयं शोभरहितो सज्जना सन्तु निर्भयाः. ओम असतो मा सद्गमय, तमसो मा ज्योतिर्गमय, मृत्योर्मामृतंगमय. ओम शांति शांति शांति. राजराजेश्वरी माता की जय, सिद्धिविनायक स्वामी की जय, पंढरीनाथ महाराज की जय, भारत माता